ಮಾತೆರೆಗ್ಲ ಸೊಲ್ಮೆಲು ಪಟ್ಟಾಂಗದ ಕಟ್ಟೆಗೆ ನಿಕಲೇನ್ ಮಾತೆರನ್ನು ಮೋಕೆಡಿ ಎದುಕುರುಂದಲೆ ಬಂದಲೆ ತುಳುವೆರೆಗ್ ವರ್ಷ 12 ತಿಂಗಳು ಇತ್ತಿನಿ ಖಾಲಿ ರಡ್ಡೇ ಕಾಲ ಅರೆಗಾಲ ಬೊಕ್ಕ ಮರಿಯಲ ಆಟಿರ್ದು ಬೊಕ್ಕ ಅರೆಗಾಲ ಮಾಯಿರ್ದು ಬೊಕ್ಕ ಮರಿಯಲ ಬನ್ನೊಂಚಿತ್ತಿನ ಪಾತೆರ ಎತ್ತುನು ಅಂಡ ಇನಿ ಕನಗ ನಮ್ಮ ಐತ ನಡುಟೊಂಜಿ ಚಳಿಗಾಲ ಬಂದು ಸೇರೊಂದುಂಡು ಮರಿಯಲ ಪಂಡ ಬರ್ಸ ಬರ್ಪಿನೊಂಚಿತ್ತಿನ ಪೊರ್ತು ಪಂಡ ತುಳುವೆರೆಗ್ ಒಂಜಿ ಕಡೆಟ್ ಐಸ್ರ ಕುಸಿಂದಂಡ ಬೊಕ್ಕೊಂಜಿ ಕಡೆಟ್ ಒಂಜಿ ರೀತಿದ ಮಂಡೆ ವೆಚ್ಚ ದಾಯೆ ಪಂಡ ಮರಿಯಲ ಬೋಡಾಪಿನಂಚಿತ್ತಿನ ಅಟ್ಟನೆಲು ತಯಾರಿಲು ಎಂಪುರ ಮಲ್ಪೊಡಾಪುಂಡು ಅಂಜೋಲೆಗ್ ಬೆನ್ನಿದ ಕೆಲಸದ ಒಂಜಿ ತುರ್ತಂದಾಂಡ ಪೊಂಜೋಲೆಗ್ ಲಂಚನೆ ಬೆನ್ನಿದ ಒಟ್ಟುಗು ಆ ಬೇಯ್ಪಾದು ಪಾಡೋಡುಂದಂಡಲ ಮರಿಯಲದ ಪೊರ್ತುಡು ಆತೆ ಬಂಗಂಡು ಇನ್ನು ಐತ ಬಗೆಟ್ ಪಾತೆರ ಕತೆ ಮಲ್ಪ ಇನಿತ ಮರಿಯಲ ಬಹುಶಃ ಎರೆಗ್ಲು ಗೊತ್ತೇ ಅಬ್ಜಿ ಬತ್ತು ಪೋಯಿನಲ ಗೊತ್ತಾಬ್ಜಿ ಅಂಡ ದುಂಬುದ ನಮ್ಮ ತುಳುವೆರ ಮರಿಯಲ ಎಂಚತನು ಮರಿಯಲದ ಬಂಗ ಎಂಚತನು ಆ ಮಲ್ತೊಂತಿನ ತಯಾರಿ ಅಟ್ಟೆಲ್ಲ ಎಂಚತನು ಪೂರ ಪಿರವರ ಕಾಯಿ ಕಡೆ ನಂಚಿತ್ತಿನ ಒಂಜಿ ಪ್ರಯತ್ನ ಇನಿ ಮಲ್ತೊಂದುಲ್ಲ ಬಿನ್ನಾದಿಗೇಡು ಒಲ್ಲೆರು ಡಾಕ್ಟರ್ ವೈ ಎನ್ ಶೆಟ್ರು ಏಪದ ಲೆಕ್ಕನೆ ಬೋಡ್ತಿನಾಥ ಮಾಹಿತಿ ನಿಕಲೆ ಕೊರ್ರೆ ಒಲ್ಲೆರು ಆನಿದ ಮರಿಯಲ ಎಂಚತ್ತರು ಅಂಚನೆ ಐತೊಟ್ಟಿಗೂ ನಮ್ಮ ಎಂ ಆರ್ ಪಿ ಎಲ್ ಪನ್ನಂಚಿತ್ತಿನ ಸಂಸ್ಥೆದ ಒಂಜಿ ಮಲ್ಲ ಹುದ್ದೆಡಿತ್ತಿನಾರು ಮಹಾಪ್ರಬಂಧಕ್ಕೆ ಅದು ಕೆಲಸ ಮಲ್ದಿನಾರು ವೀಣಕ್ಕ ನಮ್ಮೊಟ್ಟುಗುಲ್ಲೆರು ತೆಲಾರ ಗುತ್ತು ನಮ್ಮ ತುಳುವ ಬದುಕು ವಿಶೇಷವಾದ ಒಂಜಿ ಮಾನದಿಗೆ ನಂಚಿತ್ತಿನ ತೆಲಾರ ಗುತ್ತುದ ಇಲ್ಲದಾರು ವೀಣಕ್ಕ ಒಲ್ಲೆರು ರಡ್ಡು ಜನ ನಿಕಲ ಮಾತಿರ ಪರ್ವಾದು ಮೋಕೆಡು ಎದುಕೊರೊಂದಿಲ್ಲ ಸುರುಕದ ಡಾಕ್ಟ್ರೆ ಆನಿದ ನಮ್ಮ ಮರಿಯಲನ್ನು ಪನ್ನಡಾವಣಿ ಇನ್ನಿತ ಮರಿಯಲ್ಲ ಬಿಡ್ಲೆ ಗೊತ್ತೇ ಆಫೀಸ್ ಅಂದಂದು ಇತ್ತೆ ನಂಗೆ ದೈವ ಒಂಜಿ ಪ್ರಾರ್ಥನೆ ಮಲ್ಪುನಗ ಕಾಲ ಕಾಲ ವರ್ಷಾದಿ ಕೊರ್ಪುಣಂಚಿತ್ತಿನ ಭೋಗ ಇನಿ ಮಲ್ತಿ ಲೆಕ್ಕ ದಾಯಗೆ ಪಂಡೆವನ್ನಗ ಪ್ರತಿ ಸರ್ಲ ನಮ್ಮ ಮರಿಯಲ್ಲ ಪಟ್ಟಾಂಗ ಮಲ್ಪ ಒಂದೊಂಜಿ ನಮ್ಮ ನೆಂಪು ಮಾತ್ರ. ಖಂಡಿತ ಖಂಡಿತ. ಅನಾದಿ ಕಾಲಡು ನಮ್ಮ ಎಂಚ ಹಿರಿಯರ್ನಕುಲು ಬದುಕೊಂದಿತ್ತಾರೆ ಐತ ಒಂಜಿ ನೆಂಪು ಮಲ್ಪುನಂಚಿನ ಒಂಜಿ ಪ್ರಯತ್ನ. ಖಂಡಿತ. ಈ ತುಳುನಾಡದ ಭೌಗೋಳಿಕವಾದಿತ್ತಿನ ಸ್ಥಿತಿ ಮುಲ್ತ ವ್ಯವಸ್ಥೆ ಮನುಷ್ಯ ತನ್ನ ಕಲ್ಲ ಮಾಟಿಡ್ದು ಆನಿದ ಒಂಜಿ ಕಾಲಡು ಪಿದಾಯಿ ಬತ್ತದು ತನ್ನ ವಾಸ್ತವ್ಯನು ಈ ಪ್ರಕೃತಿಡ್ ತಿಕ್ಕುನ ವಸ್ತುಡೇ ಕಟ್ಟದು ಬದುಕೊಂದು ಬೈದಿನಂಚಿನ ಕಾಲಡು ತಿನ್ನ ಬರ್ಪುನಂಚಿನ ಗಾಳಿ ಬರ್ಸ ಪೊತ್ತುನ ತೂ ಬೂರುನ ಕಾಡುಗು ಬೂರುನ ತೂ ನಿರ್ಮಾತ ಬೇತೆ ಬೇತೆ ರೀತಿಡು ಪೊರ್ಮಾಟ ಮಲ್ತೊಂದು ಬದುಕೊಂದು ಬೈದೆ. ಖಂಡಿತ. ಅಂಚೊಪ್ಪುನಗ ಈ ಮರಿಯಾಲ ಕೂಡ ಅಂಚಲ ಒಂಜಿ ವಿಶೇಷವಾದ ಎಕಡೆ ಪಂಡ್ಲೆಕ್ಕನೆ ಈಗ ಖುಷಿ ಕೊರ್ಪುನಾಲ ಅಥವಾ ಒಂಜಿ ಕಷ್ಟದ ಕಾಲಲ ಆದಿತ್ತು. ಭಗವಂತನ ಸೃಷ್ಟಿಡು ನಂಗೆ ಏತ್ ಆಯೆ ದಯಾಮಯಿ ಕರುಣಾಮಯಿ ವಾತ್ಸಲ್ಯಮಯಿ ಇಂಚಿನ ಪುದರ್ಲೇನು ಮಾತ ಲೆಪ್ಪೇರು ಆಯನ ಮನ ಮಾತ ಬಾಲ್ಯದ ಲೆಕ್ಕ ತಾಂಕುವೆಗೆ ಈ ಜೀವರಾಶಿ. ಖಂಡಿತ. ಐಕ್ ಒಂಜಿ ಉದಾಹರಣೆ ಬಂದಾಗ ಬೋಡಿತ್ತಿನಾತ ನಂಗೆ ನೀರಿನ ದಿಂಜಾದ ಕೊರ್ಪೆ ಈ ಮರಿಯಾಲ ಪನ್ಪುನ ಪೊರ್ತುಡು ಕೃಷಿತ ತಿನ್ಪಿನ ನುಪ್ಪುನು ಮುಲ್ಪೊಡ್ದು ಕೊರಿಯಂದಾಂಡ ಕಡಲ್ ತಿಕ್ಕುನಂಚಿನ ಮೀನಿಲ್ಲ ಈ ಪೊರ್ತುಡು ಐಕ್ಲ ಸಂತಾನನ ಅಭಿವೃದ್ಧಿ ಮಲ್ತದು ವರ್ಷ ಇಡೀ ಮನುಷ್ಯಗೆ ತಿನ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ಪೂ నేను ಮಾತ ಒಂಜಿ ಮಲ್ತು ಕೊರ್ಪುನ ತೂಣುಂದಾಂಡ ಇನಿ ನಮ್ಮ ಬೊಲ್ಪುಗು ಕಟ್ಟುನ ಲೈ ಬಿಲ್ ಆವಡು ಲೈಟ್ ಬಿಲ್ ಆವಡು ಅಥವಾ ನೀರು ಕೊರ್ಪುನ ದುಡ್ಡು ಆವಡು నేను ಮಾತ ತೂಂಡ ನಮ್ಮ ಏತು ಬಾಕಿ ಉಂಡಾಯನ ಋಣ ಏತುಂಡು ಆ ಋಣ ಏತುಂಡು ಪನ್ಪುನ ನಮ್ಮ ನೆನಪು ದೀವಡು. ಖಂಡಿತ. ಈ ತುಳುನಾಡು ಈ ಚಳಿಗಾಲದ ಒಂಜಿ ಕಲ್ಪನೆ ಇತ್ತಿಜಿ ಚಳಿ ಒಂತ ಕಾಲ ಇತ್ತುಂಡಲ ಅವು ಮರಿಯಲೊಟ್ಟಿಗೆ ಸೇರ್ದು ಪೋತುಂಡು ಅಂಚಾದ ಅರೆಗಾಲ ಮರಿಯಾಲ ಈ ಬರ್ಸ ಕಾಲಗು ಮರಿಯಾಲ ಅಂದ್ ದಯಗೆ ಪುದರ್ ದಿಯರು ಪನ್ಪಿನ ನಮ್ಮ ಉಲಾಡ್ದ ಒಂಜಿ ಪ್ರಶ್ನೆ ಉಂಡು. ಈ ತುಳು ಬಕ್ಕ ಮಲಯಾಳ ಭಾಷೆ ತುಳು ಅಜ್ಜಿ ಮಲಯಾಳದ ತುಳುರ್ದೇ ಮಲಯಾಳ ತುಳುರ್ದು ಸುರುಟ್ಟು ತುಳು ಅಂಡ ಬಕ್ಕ ತಮಿಳ ಅಂಡ ತಮಿಳದ್ದು ಮಲಯಾಳ ಅಂಡ್ ಮಲಯಾಳದ್ದು ಕನ್ನಡ ಅಂಡ್ ಕನ್ನಡ ತೆಲುಗು ಅಂಡ ಒಂದು ಭಾಷಾ ತಜ್ಞರು ಪನ್ಪುನ ವಿಚಾರ. ಅಂಚ ಮರ ಜಪ್ಪುಣು ಅನ್ನಾಗ ನೀರು ಇತ್ತೆಲ್ಲ ಮಲಯಾಳಂ ಮರ ಎಂದೇ ಮಳೆ ಎಂದು ಪನ್ಪುಣ ಶಬ್ದನೇ ಉಪಯೋಗ ಮಲ್ಪೇರು. ಪ್ರಾಯಶಃ ಆ ಮೂಲೊಡ್ದು ಈ ಮರಿಯಾಲ ಪನ್ಪುಣ ಪದ ಬತ್ತದು ಪರೆಯವು ಖಂಡಿತ ಅದು ಸಾಧ್ಯತೆ ಉಂಡು ಬಂದು ತೆರಿದಿನಾಕ್ಲು ಮಾತ್ರ ಪನ್ಪೇರು. ಅಂಚಿನ ಆ ಮರಿಯಾಲ ನಮ್ಮ ಆನಿದ ಕಾಲೊಡಿತ್ತಿನ ವಾಸ್ತವ್ಯನು ಸುರುಟ್ಟು ರಕ್ಷಣೆ ಮಲ್ಪುಡುಂದಾಂಡ ನಂಗೆ ಮರಿಯೋಲ ಇಡೀ ಬೋಡಾಪಿನಂಚಿನ ಆಹಾರ ನಮ್ಮ ಕಂಜಿಕಾಯಿ ಕಂಜಿಲಗಿಲ್ಲ ಮನುಷ್ಯಗಿಲ್ಲ ಅವೇನು ಸಂಗ್ರಹ ಮಲ್ತು ದೀವೋಡು ಅವೇನು ಕೂಡು ಪಾಡ್ದು ದೀವೋಡು ಐಕ್ ಒಂಜಿ ವ್ಯವಸ್ಥೆ ಇತ್ತು. ಇನಿ ನಂಗೆ ದಾನೆ ಅತನ ಪನ್ನಗ ಆನಿದ ಕಾಲಡು ನಂಗೆ ಒಂಜಿ ಖುಷಿ ಇತ್ತು ಇತ್ತಲ್ಲ ಕೃಷಿ ಬದುಕಡು ಇತ್ತಿನಗಳಿಗೆ ನಾನೇ ನಾನೇ ಒಂಜಿ ಖುಷಿ ಅವು ಗೊತ್ತೇ ಅಬುಜಿ ನನಗೆ ಅಭ್ಯಾಸ ನಾನೇ ನಾನೇ ಖುಷಿ ಸುರುತ ಬರ್ಸೋಡು ನಾನೇ ಹುಡುಗ ಎಂಕುಲೆಲ್ಲಿ ಪುನಗ ಮಾತ ಸುರುತ ಬರ್ಸೋಗು ಜಾಲಡು ನಲಿತೊಂದಿತ್ತ ಮಣ್ಣದ ಮೂರಿ ಪಿದಡನ್ನು ಇನ್ನು ಗಾಳಿ ಬರ್ಪುಡು ಬರ್ಸ ಬರ್ಪುಣು ಅನ್ಪುಣ ಆ ಖುಷಿ ಆ ಮಣ್ಣದ ಕಮ್ಮೆನೆಲ್ಲ ಆ ಬೂರಿನ ಬರ್ಸೋಗು ಮೈ ಕೊರ್ಪುಣ ಅಂಚಿನ ಒಂಜಿ ಪಾತ್ರೆ ದಡ್ಡೋಗು ಇತ್ತೆ ವರ್ಷೋಡು ಒಂಜಿ ದಿನ ಕೆಸರುಡು ಒಂಜಿ ದಿನ ಆತನ ದುಮ್ಮ ಏಪಲ ಕೆಸರುಡೆ ಇತ್ತಿ ನಾವು ಇನಿ ನಮ್ಮ ಇಸ್ತ್ರಿ ಪಾಡ್ದಿನ ಅಂಗಿ ಪಾಡ್ದಿನ ಬೂಟುಗು ನೀರ್ದ ಫಸೆ ತಾಗುಣ ಅನ್ಪುಣ ಪೋಡಿಗೇಡು ಜಾಲಿಗೆ ಜಪ್ಪು ಅಂಚಿನ ಪರಿಸ್ಥಿತಿ ಆತನು ಮರಿಯೆಲ್ಲ ಬೊಚ್ಚ ಆತನು ಏರಿಗಿಲ್ಲ ಅಕಲೆಗ ಆ ಕಾಲದ ಪ್ರಜ್ಞೆನೇ ಇಜ್ಜಿ ನಂಗೆ ನೀರು ಕೊರ್ಪುಡು ನಂಗೆ ಬುಲೆ ಕೊರ್ಪುಡು ಕೊರ್ಪುಡು ಬುಲೆ ಸಂಪಾಪುಡು ಅಂದು ಅವೇನು ಐತ ಒಂಜಿ ಮಾತೃ ಪೊಡಿನ ಅಕ್ಲೆಗೆ ಮಾತ ಈ ಈ ಕಾಲದ ಮಲ್ಲಾದಿಗದ ಕಡೆಟ್ ದುಡ್ಡುದ ಪಿರೋಡು ಪೋಯಿನಂಚಿನ ಮನುಷ್ಯಗೆ ಪ್ರಾಯಶಃ ದುಡ್ಡು ಮಾತಲ್ಲ ತಿಕ್ಕುಡು ಪನ್ಪಿನ ಒಂಜಿ ಭ್ರಮೇಟ್ ಬದುಕೊಂದು ಪುನ ಕಾಲ ಒಂಜಿ ಲೆಪ್ಪುಂಟು. ಹಲೋ ಹಲೋ ನಮಸ್ಕಾರ. ನಮಸ್ಕಾರ. ಹಾ ಜೂಲಿಯಾನ ಪಲ್ಲೆ ಇತ್ತೆ ಮರ್ಯಾದ ಬಂಡ ತೆರಿಯು ದಯ ಬಂಡ ಕಪ್ಪೆ ಬಲಿ ಪೂಜೆ. ಕಪ್ಪೆ ಬಲಿ ಪೂಜೆ ಅದೇ ಕಪ್ಪೆನೆ ಕಪ್ಪೆ ಬುಲಿಪುಂಡು ಮೊಬೈಲ್ ದಂದಿಟ್ಟ ಕಪ್ಪೆ ಬುಲಿಪುನಕ್ಕೆ ಏನು ಜಾತೆ ಇತ್ತ ಅಪ್ಪೆ ಬುಲ್ಪುನು ಜೋಕುಲು ಬುಡ್ದು ಹೋಗ್ತಾರೆ. ಅಲ್ಲೇ ಡಾಕ್ಟರ್ ಅನ್ಮಿ ಅಪ್ಪೆ ಬುಲ್ಪುನಿಗೆ ಜೋಕುಲ್ ಪುರ ಬುಡ್ದು ಹೋಗ್ತಾರೆ ಕಪ್ಪೆ ಇಜ್ಜಿ ಬೊಕ್ಕ ಮುರ್ಪೆರೆ ಒಟ್ಟಿಗೆ ಮನ್ಪರೆ ಇತ್ತು ಮರಿಯಲೋಡು ಇತ್ತೆ ಮುರ್ಪೆರೆ ಒಟ್ಟಿಗೆ ಮನ್ಪೊಡು ಬಂದಿದ್ದಿ ಅಪ್ಪಲ ಮನ್ಪೊಡು ಬಂದಿದ್ದಿ ಇತ್ತೆ ಮರಿಯಲ ಏಪ ಅರೆಗೆ ಅರೆಬೇಶ ಏಪ ಒಂದು ತೆರಿವಿಜಿ ಅರೆಬೇಶಗ್ಲ ಕೊಡೆ ಬೋಡು ಆತ ದುಂಬು ಜೂಲಿಯನ್ ನೀರು ದುಂಬುದ ದುಂಬುದ ನಂಚೂರು ನೆನೆಪಲ್ಪಲೆ ದುಂಬು ಎಂಚದ ವಾರಿತಿದ ಬರ ತಯಾರಿ ಮಲ್ತೊಂತಾರೆ ಪೊಣ್ಣುಲ್ ಪೊಂಜೋಲು ವಿಶೇಷವಾದ ವೀಣ ಕಡೆಗೆ ನೋಡಿದ್ರೆ ತಯಾರು ಮನ್ಪೊಡು ಮರಿಯಲ ಬತ್ತಿನ ಬಂದಾಗ ಪೂರ ತಯಾರಾತೋಡು ಇತ್ತೆ ದಾಲ ಬಿಡ್ತಿ ಪೂರ ಬಣ್ಣ ಇಂಜಿನೆ ಪೂರ ಬಣ್ಣ ಜೋಕ್ಲೆ ತಿಂದ್ರೆ ಅಪ್ಪನ ಮತ ಕೆರೆಂಡು ಪೋಡು ಮತ್ತ ಕೆಲವರೆ ಪುಲ್ಕಟ್ಟೆ ಪೊತ್ತುದಿ ಒಂದು ಪುಲ್ಕಟ್ಟೆ ಬೋಲೆ ಸಾಂತಾನಿ ಇತ್ತೆ ಎಂಚಿನ ಬೋಡು ಇತ್ತೆ ದಾಲ ಪೂರ ಅಂಗಡಿ. ಹಲೋ ಸರಿ ಸರಿ ಸೊಲ್ಮೇಲು ಸೊಲ್ಮೇಲು ತೂಕ ವೀಣಕದಾದ ಅನ್ಪೇರು ತೂಕ ಮರಿಯಲ ದಟ್ಟಣೆ ಪೊಣ್ಣು ಪೊಂಜೋಲು ವಾರಿತಿದೆ ಒಂಜಿ ಕಡೆ ಬೆನ್ನಿ ಏನ್ ಬಿಡ್ರಿ ಅಜ್ಜಿ ಬೆನ್ನಿ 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 ಆ ಒಂದೇ ಪುಂಡು ಬೆನ್ನಿ ದಟ್ಟಣೆ ಮಲ್ಪರೆ ಅಂಜು ಉಲ್ಲೇರು ಆಂಡಲ ಪೊಂಜೋಲಲ್ಲ ಪೊಂಜೋನಲ್ಲ ಬೋರ್ಡ್ ಐಕ್ ಆಂಡಲ ನಿಕ್ಲು ಪಂಜಲ್ಕನೆ ಬಹುಶಃ ಪುಸ್ತಕ ಓದಿನ ಜೋಕುಲು ಪನ್ಪೇರು ನಮ್ಗೆ ಎಷ್ಟು ಕಾಲ ಬೂರು ಕಾಲ ಅಂದ್ ಮಳೆಗಾಲ ಚಳಿಗಾಲ ಬೇಸಿಗೆ ಕಾಲ ಅಂಡ ತುಳುವೆರೆಗಂತೂ ನಂಗೆ ಅರೆಗಾಲ ಮರಿಯಲ್ಲ ಇಂಗ್ಲಿಷ್ ಪಾಠ winter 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 ಬಹುಶಃ ನಂಗೆ ಒಂಜಿ ಡಿಸೆಂಬರ್ ತಿಂಗಳು ಆ ಮುಳಿ ಪರ್ದುನ ಟೈಮ್ ಒಂಜಿ ಚೂರು ಚಳಿ ಅಂತಂದೆ ಇಜ್ಜಿಡ ನಂಗೆ ಅರೆಗಾಲ ಮರಿಯಲ್ಲ ಅವಳು ನಿಕ್ಲು ಪನ್ನೆಲ್ಕನೆ ಮಾಯಿದ್ದು ಬೊಕ್ಕ ಮರಿಯಲ್ಲ ಬೇಷ ಮುಗ್ಯುನೆ ನಮ್ಮ ಆಟಿದ ಬೊಕ್ಕ ಅರೆಗಾಲ ಅಂದ್ ಬೇಷದ ಒಂಜಿ ಪತ್ತನಾಚೆದ ಮುಗಿ ಸಾತಿಗೆ ಅಂದ್ ಬರ್ಸ ಜೋರು ಬರ್ರ ಶುರು ಆಪುಂಡು ಐಡ್ ದುಂಬೆ ನಮ್ಮ ಮರಿಯಲದ ಅಟ್ಟನೆ ಮರಿಯಲದ ಅಟ್ಟನೆ ಬಣ್ಣ ಅವು ಒಂಜೊಂಜಿ ರೀತಿದ ಅತ್ತು ಈಕ್ಲು ಬಣ್ಣಲ್ಕ ಅವು ಕೃಷಿತ್ತ ಒಂಜಿ ಅಟ್ಟಣೆ ಅವು ತೂಟನ್ ದೀಪಿನ ಅದುಪ್ಪು ಕಂಡು ವಿಶೇಷವಾದ ಪೊಂಜೋಲೆಗ್ ಮುರ್ಪರೆ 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 ಕನಕ ನೀವು ಕನಕ ಆವಡು ಕನಕದೊಟ್ಟಿಗೆ ಮಡಲ್ ಆವಡು ಈ ಮಡಲನ್ನು ಪೂರ ಕಟ್ಟು ಕಟ್ಟದು ನಮ್ಮ ಒಂದಕ್ಕೆ ಮಾಡದು ಒಂದಕ್ಕೆ ಅಟ್ಟೋಡು ಪಾಡುನ ಒಂಜಿ ಕ್ರಮ ಅಂದ್ ಅಂದ್ ಕನಕ ದರ್ಪಾವಡು ಒಂಜಿ ರಡ್ಡು ಮೂಜಿ ದಿನತ್ತ ಕನಕ ದರ್ಪಾವಡು ಅವು ಮಲ್ಲ ವಲ್ಲ ಕಡೆ ಅಂಡ ಐತೊಟ್ಟಿಗೆ ಅಡರ್ ಬೋಡು ನಡುಕು ದಿವರೆ ಮಡಲ್ ಬೋಡು ತೆಪ್ಪು ತಿಪ್ಪಿ ತೆಪ್ಪು ತಿಪ್ಪಿ ಇಂಚ ಅವು ಒಂಜಿ ಮಲ್ಲ ಅವು ಬೆಂದಿರದಡೆಗೂ ಬೇತೆ ದಿಕ್ಕಿ ಇಲ್ಲದ ಉಲಾಯಿದ ಅಡಿಗೆಗೂ ಬೇತೆ ದಯಪಂಡ ಅಡ್ಪಿಲ್ಡ್ ಮಾತಾಡ್ಲೆ ದಿಕ್ಕೆಳ್ಳೆ ತೂ ಮಲ್ತೋದಿತ್ತು. ಖಂಡಿತ ಖಂಡಿತ. ಒಂಜಿ ಲೆಪ್ಪುಂಡು. Hello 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 ಸೊಲ್ಮೇಲು ಸೊಲ್ಮೇಲು ಡಯಾನಡಿ ಕುನ್ನೇರ್ ಅಬುದಾಬಿ ಹಿಡ್ದು ಪಲ್ಲೆ ಮರಿಯಲ್ಲ ಅಟ್ಟನೆ ಕಾರ್ಯಗಾಲಗೆ ಮಾಯಿದ್ದು ಬೊಕ್ಕ ಮರಿಯಲ್ಲ ಬಂದಿತ್ತೇವೆ. ಇನ್ನಿದ್ದ ದಿನ ಮರಿಯಲ್ಲ ಎಪ್ಪ ಬರ್ಕೊಂಡು ಒಂದು ಅರೆಗಾಲ ಎಪ್ಪ ಬರ್ಕೊಂಡು ಗೊತ್ತಾಪುಜಿ ಅಂಚ ಕಾಲ ಬೈದನಿತ್ತೆ ಅದಿತ್ತೆ ಜೋಕುಲ ಬಂದಿನ್ ರೈನ್ ರೈನ್ ಗೋ ಅವೇ ಇತ್ತದ ಜೋಕುಲ ಅಂಜ ಅನ್ನದೆ ಬರಿಯಲ್ಲ ಕೀರಿಗಾಟದ ಬರ್ತೀನಿ ಅಂದ್ ಕೀರಿಗಾಟದ ಬರ್ಪಿನ ಬರ್ತೋಡು ಮೂಜಿ ಮೂಜಿ ದಿನ ಬೊಲ್ಲ ಜಪ್ಪರೆ ಇತ್ತು ಐಕ್ಲ ಇಲ್ಲಾಡು ಸೀಕ್ ಸಂಕಡ ಅಂದು ಪೂರ ಇತ್ತು ನಿಮ್ಮ ಮಾತ ಇಲ್ಲಲೇಡು ಅಂದ್ರ ನರಮನೆನ ಬದುಕುದು ಬಂಗಡಂದೆಲ್ಲ ಪೋಲ್ ಇತ್ತಡು. ಇತ್ತೆದ ಕಾಲ ಪೂರ ಸುಲಭದ ಕಾಲ ಅತ್ತೆ. ಇತ್ತೆ ತೂರ್ ಪುನಃ ಪಕ್ಕ ಒಂದು ಅವು ಬಾರಿ ಪಂಡ ಒಂಜಿ ಬೆನ್ನದ ಇಲ್ಲ ಪಂಡ ಇತ್ತ 24 ಗಂಟೆಲ್ಲ ಪುಗಿಯ ಪೋವಂದಿತ್ತಂಡು. ದಾದೆಗ್ ಪಂಡ ಒಂದು ಆನಂಜ ಇತ್ತಂಡ ಪೊಣ್ಣು ಬಂಜಿ ನಟ್ಟಿದಾಕ್ಲೆ ಅಕ್ಲಿಗೆ ಅಡಿಗೆ ಆವಡಿತ್ತಂಡು, ಬೆಂದಿರ್ತ ಕಾಯಿ ಹೊಡಿತ್ತಂಡು, ಅಂಚನೆ ಎರ್ಲೆಗ್ ಕುಡು ಬೇಯ್ಪಾವೊಡು, ಅಂಚನೆ ಐಕ್ಲೆಗ್ ಅರ್ಕಂಜಿ ಅರ್ಕಂಜಿ ಬೆಚ್ಚ ಮಲ್ಪೋಡು, ಒಂದು ಪೂರ ಕುಡುಪುರ್ಗದಿಯೋಡು ನಡುಟ್ಟು ಅಂದಂದೆ ಪೂರ ಬೇಳೆಲಿ ಇತ್ತೇನೆ. ಅಂಡ್ ಅಂಚಿನ ಇತ್ತೆದ ಕಾಲ ಸುಲಭ ಬರಲ್ಲ ಅತ್ತೆ ದುಂಬುದ ಪುನಗ ಮರಿಯಲ್ಲ. ಅಂಡ್ ಆನಿದ ಅಟ್ಟನೆ ಎಲ್ಲ ಬಂದಾಗ ನಮಕೆ ಪೂರ ಅಟ್ಟನೆ ಮಲ್ತ ದಿವಡಿತ್ತು ಒಂದು ಅದೇ ಇತ್ತೆದ ಲೆಕ್ಕ ಆಗ್ತದೆ. ನಮಕ್ ಆಟಿ ಬಂದಾಗ ಪೂರ ಅಟ್ಟದ ಅರಿ ಮುಗಿಯೊಂದಿತ್ತು ಅಪ್ಪದ ಕೋಡಿಗೆ ಶುರು ಆಗಿತ್ತು ಇಲ್ಲದಾಕ್ಲಿ. ಅಪ್ಪಾಗ ಕಡಿಯಾರಿಯ ನಿಂಗಲ ಐಂದೆತ್ತದು ಬೊಕ್ಕ ರಾಗಿದ ಗಂಜಿ ಅಂಚ ಮಲ್ತಿದ್ಲು ದಿನ ಅದೇ ದಿನ ನಮ್ಮ ಇಲ್ಲಿ ಆಗ್ತಲು ಹೆಚ್ಚಾದ ಐಟ್ ಪೊಣ್ಣು ಬಂಜೋಲು ಅಕಲೆಗ ಅವರು ಮಂಡೆ ವೆಚ್ಚ ಹೆಚ್ಚಾದ ತೂಕ ವೀಣ ಕೈತ ಬಗ್ಗೆ ಪನ್ನುವೆರ್ ತೂಕ ಸೊಲ್ಮೆಲು ಡಾಕ್ಟ್ರೆ ಸೊಲ್ಮೆಲು. ಇತ್ತ ಪುರ್ಗ ಅಂದ್ ಮಂಡಾರ ಇತ್ತ ಜೋಕ್ಲೆ ಪುರ್ಗ ಶಬ್ದನೇ ಗೊತ್ತಿಲ್ಲ. ಇತ್ತ ತಯವುಡು ತಿನ್ಪಿನ ಕೈ ಕಂಜಿಲಿಜ್ಜಿ ಅವರೆಲ್ಲ ಐತ ಪೌಡರ್ ಬರ್ಪುಣ ಐಟು ಒಲನ್ನ ಪಾಡುವರದ ತೌಡು ತಯಾರೇ ಆಪು ಜೊತೆ ಇತ್ತೆ ಅರಿನ ಬಣ್ಣ ದುಂಬು ಅವೇನು ಬೇಯ್ಪಾದು ನುಂಗಾದು ಮಿಲ್ಲು ಕೊನೋದು ಐಟ್ ಉಮ್ಮಿ ಬೇತೆ ತೌಡು ಬೇತೆ ಬೊಕ್ಕ ಅರಿ ಪೂರೆನ್ನ ಕಾಣೋದಿತ್ತೆ ನಮ್ಮ ಇಲ್ಲ ದಾಯಪಂಡ ಉಮ್ಮಿ ದಿಕ್ಕೇಲ್ದಕ್ಕಾರೆ ತೌಡು ಅರ್ಕಂಜಿ ಪಾಡ್ರೆ ಕಂಜಿ ಪಾಡ್ನ ನಕ್ಕೋಡು ಅಲ್ಪ ತೌಡು ತೌಡು ಬೋಡು ಕಂಜಿದ ಮಿತ್ತು ತೌಡು ಪಾಡ್ನ ಕ್ರಮ ಇತ್ತಂಡು ನಿಂಗೋಲು ಬೋಡು ಇತ್ತುಂಡು ಕಿನ್ನಿ ಕೋರಿದ ಕಿನ್ನಿಲೆ ಪಾಡ್ರೆ ಪೂರೆಲ್ಲ ಉಪಯೋಗ ಅವನಿತ್ತುಂಡು. ಖಂಡಿತ ಆ ಶಬ್ದಲೇ ಗೊತ್ತು ಜೀರ್ ಬಂದಲ್ಕ ಶಬ್ದಲೇ ಗೊತ್ತು. ಕೊಂಚ ಬರಿಯಲದ ಅಟ್ಟನೆ ಏನು ಒಂಜಿ ಮಾತಿ ದಾಯಪಂಡ ನಮ್ಮ ಮಾತೆರೆಗ್ಲ ಇಲ್ಲಿ ರಿಪೇರ್ ಮಾಡ್ತಾರೆ. ಮುಳಿತ ಒಂಜ ಮುಳಿತ ಇಲ್ಲ ಈ ಜಿನ್ನ ಉಂಡೆ ತಿನ್ನಕುಲು ಈ ಮುಳಿತ ಇಲ್ಲಾಗ ಪ್ರತಿ ವರ್ಷ ಮುಳಿ ಬೇತೆ ಬೇಯೋಡು ಬೇಯೋಡು ಅವೇನು ಪೋದು ಮಡಲ್ ಏರಡ ಮುಳಿ ಉಂಡು ಆ ಕಳ್ಳ ಕೇಂದ್ ಕಂತದು ಅವೇನು ಬೇಪಿನ ಒಂಜಿ ಒಂದು ಉಂಡೆದಿಲ್ಲ ಹೆಚ್ಚಿಗೆ ಇಲ್ಲೂ ಸಾಧಾರಣ ಸಾಧಾರಣ ಒಂಜಿ ಮಿಡ್ಲ್ ಕ್ಲಾಸ್ ಮಧ್ಯಮ ವರ್ಗದ ಕಲ್ನ ಇಲ್ಲು ಇತ್ತೇನೆ ಉಂಡ್ಯದ ಈ ಉಂಡ್ಯದ ರಿಪೇರಿ. ಹಲೋ ನಮಸ್ತೆ. ನಮಸ್ಕಾರ ಏನಣ್ಣ. ಹಲೋ ಸಂತೋಷ್ ಬಂದು ಉಡುಪಿ. ನಮ್ಮ ಮರಿಯಾದ ಅಟ್ಟನೆ ಒಂದು ಬಂದರದೆ ಇತ್ತ ಮರಿಯಾನ ಇಜ್ಜಿ ಇತ್ತು ಇತ್ತ ಅಟ್ಟನೆ ಅವನೇ ಸುರುಟೆ ಪಂಡ್ಯಾನ ಇತ್ತದ ಜೋಕುಲೆಗೋ ಗೊತ್ತೇಜಿ ಗೊತ್ತೇ ದುಂಬು ಇರ್ನ ಮಾತೋರ್ನು ಒಂಜಿ ದಿಯರ್ಲ ಸಮಗಟ್ಟು ಜಾಗಜ್ಜಿ ತೋಡು ಪೂರ ಉಪ್ಪಡ್ ಬಾಡ್ದು ಮುಂಗೇಲ್ ಮೀನ್ ಬೊಕ್ಕ ಪನ್ನ ಒಲ್ಲ ಪೋಂಡಲ ಬೇಕರಿ ಐಟಮ್ ದಾಲಜ್ಜದೆ ಉಂದೇ ಜೀವೋಡು ಎಚ್ಚರಕ್ಕೆ 3 ತಿಂಗಳು ಮರಿಯಲತ್ತ 4-5 ತಿಂಗಳ ವರ್ಷನೇ ಆದಾಗ ಅಂಚ ಪೂರ ಬೋಲೆ ಇರ್ನ ಏನ ಕಿರಂಗಿದ ಹೂಲು ಅಪ್ಪಲ ಇಂಚಿನ ಪೂರ ದೀಪಿನ ಮರಿಯಲು ತಿಂದ್ರೆ ಬಡ ಮತ್ತ ಬಡಾನಗ ಅಂಚ ಬೊಕ್ಕ ಮರಿಯಲ ಬಂದ್ಬಿಟ್ಟು ಇಜ್ಜಿ ಬಂದ ಕಾಡನ್ನು ಕೆಲವರು ಗಿಡ ನಡ್ದು ಮತ್ತೆ ಫೋಟೋ ಮಾಡಿದ್ರು ಐದು ಕಾಡು ಇತ್ತಿರ ಏನು ಕರ್ಪೊಡ್ಚಿಂದ ಅರಣ್ಯಾಧಿಕಾರಿ ಒಂದು ವರ್ಪು ಅದಕ್ಕಂತ ವರ್ಷ ಬರು ನಾನು ಖಂಡಿತ ಖಂಡಿತ ಇದ ಬೆತ್ತು ಇತ ಒಂದು ಏರ್ಲೈತೆ ನೇಜಿ ಬಾರ್ಜಿ ಏರ್ದಾಲಜಿ ತುರ್ತು ಬತ್ನೇಜಿ ಓ ನೇಜಿ ನೇಜಿ ಬಾರ್ಜಿ ಏರ್ದಾಲಜಿ ಬೆನ್ನಿಂದ ದೂರ ಆಗ್ತದೆ ನಮ್ಮ ಬೆನ್ನಿಂದ ದೂರ ಆತ ನೇಜಿದ ನರ್ಸರಿ ಶುರುವಾತು. ಪ್ಲಾಸ್ಟಿಕ್ the ಮಿತ್ತ ನೇಜಿ ಪಾಡ್ದು ಮಷೀನ್ ಕಂತದ ನಡ್ದು ಕೊರ್ಪೇರು. ಓ ನೆಟ್ವರ್ಕ್ ಒಂಚೂರು ಸಮಸ್ಯೆ ಉಂಟು ಸರಿ ಕೇನಿಚ್ಚಿ ತೂಕ ಆಂಡ ಕೂಡ ಲೆಪ್ಪು ಕೊರಲೆ ಬಂದ ನಿಕುಲ ಲೆಪ್ಪು ಕೊರಲಿ ಪಟ್ಟಾಂಗ ಬಡ್ಲೆ ಮರಿಯಲ್ಲ ವಿಶೇಷವಾದ ಆನಿದ ಮರಿಯಲ್ಲ ಎಂಚೆ ಎತ್ತರಿ ಒಂದಿನ ನಮ್ಮ ನೆಂಪು ಮಲ್ತೊಂದಲ್ಲ. ಉಡುಪಿದಕ್ಲೆಗ್ ಬರ್ಸ ಉಂಡೊಂದು ಗೊತ್ತಾಪಿನ ಕಲ್ಸಂಗ ಮುರ್ಕುನ ಈತ ಜೀವ ಪೌಂಡು ಆತ ಜೀವ ಪೌಂಡು ಮರಿಯಲ್ಲ ಉಂಡು ಮರಿಯಲದ ಅಪಾಯಲ ಉಂಡು ಆತೆ ಆ ಪೂರ್ವ ತಯಾರಿ ಇಜ್ಜಾವಂದಿನ ವ್ಯವಸ್ಥೆ ಆನಿದ ಕಾಲೋಡು ಇರು ಪಂಡಕ್ಕ ಸುರುಟು ಕಂಜಿಕೈ ಕಂಜಿಲೆಗ್ ಜೋಕ್ಲೆಗ್ ಬೋಡಾಪಿನ ವಸ್ತುಲೇನು ಮಾತ ಮರಿಯಲು ಬೋಡಾಪಿನ ಅರಿನ ಕುತ್ತಟ್ಟು ಪಾಡ್ದು ಬಿತ್ತು ಕಟ್ಟದು ಇದು ಇತ್ತ ದಲಧಾನ್ಯದ ಬಿತ್ತಲು ಮಾತ ಕರೆಕ್ಟ್ ಪಾಡ್ದು ದಿವೋಡು ಅವು ಉರ್ದು ಇಪ್ಪಡು ಕುಡು ಇಪ್ಪಡು ಅವೇನು ಮಾತ ಕರೆಕ್ಟ್ ಪಾಡ್ದು ಐಕ್ ಅಮ್ಮಿ ಮೆತ್ತದು ದಿವೋಡು ಅಂಚನೆ ಬಿತ್ತಲ ಅಂಚನೆ ಮುಡಿ ಕಟ್ಟದು ಐಕ್ ಮೇಲ್ಗೆ ಅಮ್ಮಿ ಪೂಜಿದು ನುಂಗಾದು ಸುಗ್ಗಿದ ಬಿತ್ತಿನ ಮಾತ ಅಟ್ಟೋಡು ಪಾಡ್ದು ದೀವಡು ಅವು ಅವು ಒಂಜಿ ಕಡೆ ಇಟ್ಟು ಕೃಷಿತ ವ್ಯವಸ್ಥೆ ಇಲ್ಲದ ಉಲಾಯ್ದ ಆನಂದಾಂಡ ಇರು ನೀರು ಪಡೆದ ಕುಕ್ಕು ನಮ್ಮ ಕಜಿಪು ಬೋಡಪ್ಪನಂಚಿನ ವಸ್ತು ರಚ್ಚ ರಚ್ಚ ಗುಂಜಿ ಪೆಜಕ್ಕಾಯಿ ಒಂದು ಮಾತ ಉನ್ನತ ಸಂಗ್ರಹ ಅಪ್ಪಳ ಮಲ್ಪಡು ಸೆಂಡಿಗೆ ಮಲ್ಪಡು ಕಿರಂಗಿನ ಪೂಲು ಮಲ್ಪಡು ಇತ್ತ ಪಂಡೆಕ್ಕನೆ ಕಿರಂಗಿನ ಪೂಲು ಒಂದು ಮಾತ ಜೋಕ್ಲೆಗ್ ತಿನ್ನರೆಗ್ ಮರಿಯೊಳಗೆ ಆಪಿನಂಚ ದೇಪನ್ನಗ ಅಪ್ಪಗ ಕುರ್ಕುರೆ ಆಡು ವೇಫರ್ಸ್ ಆಡು ಪುರ ಇತ್ತು ಮ್ಯಾಗಿ ಆಡು ಅಂತ ಅವಳು ಮ್ಯಾಗಿ ನಮ್ಮ ಇಂಚಿನ ತಿನ್ನುವಾಗ ಅಪರೂಪ ಒಂಜಿ ಪಲ ಒಂಜಿ ಸೇಮ ದಡ್ಡ ಮಲ್ತೆರಡು ಅವೇ ನಮ್ಮ ಮ್ಯಾಗಿ. ಹಲೋ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಯಾನ್ ಕೂರ್ಗುರ್ದು ಸುನಂದ ಅಂದ್. ಪಲ್ಲೆ ಪಲ್ಲೆ ಅಲ್ಪ ಬರ್ಸಂತ ಹೆಚ್ಚನ ಅಂದತೆ ಮೂಲ್ ಪೋಡುದಲ್ಲ ಅಂದಂದು ಹೆಚ್ಚ ಪುರ ಕಮ್ಮಿ ಆಗ್ತದೆ ನೆಟೆಲ್ಲ ಅಂತೆ ಮತ್ತ ಜನ ಕಾತೊಂದು ಕಾತೊಂದು ಇತ್ತ ಒಂಚೂರು ಇನ್ನೇ ಒಂಚೂರು ಬರ್ತೇನೆ ಜಾಸ್ತಿ ಬರ್ಸ ಅಂಚ. ಬೊಕ್ಕ ಪ್ರೋಗ್ರಾಮ್ ಮರಿಯಲ್ಲ ಮರಿಯಲ್ಲ ಒಂದು ಪ್ರೋಗ್ರಾಮ್ ಒಂದು ಉಂಡತ್ತೆ ದುಂಬುದ ಮರಿಯಲ್ಲ ನಮ್ಮ ನೆನಪು ಅಪ್ಪಗದ ಮರಿಯಲ್ಲ ನಾನು ನೆನಪೆರಜ್ಜಿತ್ತು ಜೋಡು ಅಂಚಾತನ. ಅಲ್ಲೇ ಡಾಕ್ಟರ್ ಕೇಳಿ ಇರುವ ಒಲ್ಪರ್ದು ತುಳುನಾಡು ಒಲ್ಪ ಇಡ್ತಾರಂದು ಒಲ್ಪರ್ದು ಅಡೆ ಯಾನ್ ಊರು ಗುರುಪುರ ಪಂಡದ ಅಲ್ಪ ಇತ್ತೆ ಗುರುಪುರ ಮೂಡುಶೆಡ್ಡೆ ಪೊಪ್ಪನೆ ಇಲ್ಲಿ ಇತ್ತು ಶೆಡ್ಡೆ ಊರ ಗುರುಪುರಡೆ ಅಂಚ ಅಂಚ ಯಾನ್ ಪಕ್ಕಡೆ ಟ್ರೈ ಮಲ್ತೊಂದಿತ್ತೆ ಅಂಡೆ ಅಂದೆ ಅಂಚ ತೂಕ ತಿಕ್ಕುಣ ಅಂದಂದು ದುಂಬುದ ಬರ ನೆನಪಾಪ್ಜೆ ಮರಿಯಲ್ಲೋಡು ಚಂಡಿ ಆತಿನ ಮಸ್ತ್ ನೆನಪಾಪುಂಡು ಮರಿಯಲ್ಲ ಪಂಡ ಎಂಕುಲು ಅವೇ ಪನ್ಪಿನಿ ದುಂಬುದ ಕಾಲೋಡ ಪೊರ್ಲೆ ಬೇತಿತ್ತು ಶಾಲೆಗೆ ಪೂರ ಪೋನಾಗ ಆ ನೀರಡ್ ಗೊಬ್ಬೊಂದು ಚಂಡಿಯ ಒಂದು ಶಾಲೆ ಪೋಪಿನ ಬೊಕ್ಕ ಅವ್ಲ ಹೆಡ್ ಮಾಸ್ಟರ್ ಕುಲ್ದಿಪ್ಪೇರು ಎಂಕುಲು ವರನೆ ಉಲ ಇಲಾಗಿ ಒಂದು ಪೋಪಿನಿ ನನ್ನ ನೆಪ್ಪೇರು ಪಂಡ ಒಂದು ಬಗೆ ಎಂಕ್ಲೆ ಪೆರ್ಮಂಕಿದಲ್ದು ಜೋಕುಲ್ ಪೂರ ಪಾಪ ಓಡಾಡು ಪೂರ ಬರೋಂತೇರು ಅಂದ್ ಅಂಕಲ್ ಅವೇ ಮೂಲ್ಕೂರ್ಗುಡಿ ಯಾನ್ಲ ಟೀಚರ್ ಅದಿತ್ತೆ ಅಂಚ ಮೂಲ್ಪುರ ಜಿಂಜ ಬರ್ಸ ಬತ್ತನ ರಜಾ ಕೊರ್ಪೇರು ಊರುಡು ಆತ್ ಬರ್ಸ ಬತ್ತನ ರಜಾ ಕೊರೊಂದು ಇಜ್ಜಾಂಡ್ ತುಂಬುಪುರ ದುಂಬು ಕೊರೊಂತ ಜೇರಿ ಇತ್ತೆ ದುಂಬು ಕೊರೊಂತ ಜೇರಿ ಇತ್ತೆ ಮುಲ್ಪುರ ಎಂಕಲ್ ಅಲ್ಪ ಕೂರ್ಗುಡಂಡ ಮಸ್ತ್ ಬರ್ಸತೆ ಅಂಚ ಜೋಕ್ಲೆಪುರ ಮಸ್ತ್ ದೂರಾಡ್ದು ನಡ ತುಂಬರ್ಪಿನಿ ಅಂಚ ಪುರ ರಜಾ ಒಂತೆ ಜೋರ್ ಬರ್ಸಂಡ ರಜಾ ಗಾಳಿ ಬರ್ಸ ಒಂದು ಪುರ ಪುನಗ ಅಂಚ ಮುಲ್ಪದ ಕೊಡಗದ ಒಂಥರ ಬೇತೇನೆ ಬಾರಿ ಚಳಿ ಪುರ ಸ್ಟಾರ್ಟ್ ಆಪುಂಡು ಬರ್ಸ ಬನ್ನಾಗ ಗಟ್ಟ ಗಟ್ಟ ಟೀಚರ್ ಆತೆ ಜೋಕ್ಲೆ ಪೆಟ್ಟು ಪಾಡೊಂದು ತರ ಬೆತ್ತೋಡು ಪೆಟ್ಟು ಪಂಡ ಕೆಲ ವಿಷಯ ಪಾಡೋಣ ಅಪ್ಪಣತೆ ದೇಪನ್ನಗ ಈರ್ ಪೆಟ್ಟು ಪಾಡಿನ ಬುಡ್ದು ಅವಲಿತೆ ಕಾನೂನು ಬತ್ತದ ಜೋಕ್ಲೆ ಪೆಟ್ಟು ಪಾಡ್ರೆ ಜೀವನ ಕಾಲ ಬತ್ತದ ನಮ್ಮ ಮಸ್ತ್ ಮೌಲ್ಯಲೇ ಇಜ್ಜಂದೆ ಆದ್ ಪೋತುಂಡಿತ್ತೆ ಅಂಚಾದ ಜೋಕ್ಲು ನೀತಿ ಕೆಡದು ಇನಿ ಪೊಲೀಸಗಳ ಅಕಲ್ನ ಬೆತ್ತ ಗುರುಕುಲ ಪೆಟ್ಟಬಹುದು ಪೊಲೀಸಗಳ ಪೆಟ್ಟಿದ್ಲಕ ಇತ್ತದ ಉಂಡತೆ ಶಿಕ್ಷಣ ವ್ಯವಸ್ಥೆ ಬೊಕ್ಕ ನಮ್ಮ ಮೌಲ್ಯ ಶಿಕ್ಷಣನೇ ಇಚ್ಚಿತ್ತೆ ಅಂಚಾದ ಆ ದುಂಬುಪುರ ನಂಕ ಕತೆ ಕುಲು ಪುರ ಒಂಜಿ ಆ ಕತೆಟ್ಟೆ ಮನುಷ್ಯನ ಒಂಜಿ ಜೀವನ ಬದಲಾವೊಂದಿತ್ತು ನಮ್ಮ ಅವೇಂದ ಇಟ್ಟು ಬುಲೆತಿನಕುಲು ಇತ್ತದ ಜೋಕ್ಲೆಗ್ ಉಂಡೆ ಇಂಗ್ಲಿಷ್ ಮೀಡಿಯಂ ಉಡುಪುರ ಖಾಲಿ ಓದಲೆ ಮಾರ್ಕ್ ದಿಪ್ಪುಲೆ ಈತೆ ತಂದೆ ಬೇತಿದಾದ ಉಂಡು ಪನ್ಲೆ ಇತ್ತದ ಕಾಲಡು ಖಾಲಿ ಮಾರ್ಕ್ ದೆತ್ತನ್ನಾಂಡ್ ಅಡೆಗೆ ಮುಗಿಂಡು ಆತೆ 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 ಅಂಚಾದೆ ಆ ಮಾರ್ಕ್ ದೆತ್ತದೆ ಇತ್ತೆ ಆ ಜೀವನ ಮೌಲ್ಯ ಒಂಜಿ ನಂಕ ಪ್ರೀತಿ ವಿಶ್ವಾಸ ಬಾಂಧವ್ಯಲು ಪೂರ ಇತ್ತೆ ಒಂದು ಅದು ಪೋತುಂಡು ಅಂಚ ಬಾರಿ ಸೊಗಡು ಪಾತೇರಮ್ಮ ಸೊಲ್ಮೆಲ್ ಸೊಲ್ಮೆಲ್ ಆವು ಆವು thank you thank you ಮೊದಲ ನಿಮ್ಮಲ್ಲಿ ಪುಕೊರಲಿ bye. English medium ಪದ ಇಂಚಿನ ಗೊತ್ತುಂಡು rain rain go away ಬರ್ಸ ಬರ್ಪುನ್ ಬೊಡ್ಚಿಂದಾಗಲ್ಲ little Johnny wants to ನಮ್ಮ ಬಾರೋ ಬಾರೋ ಮಳೆರಾಯ ನಮ್ಮ ಬಾರೋ ಬಾರೋ ಮಳೆರಾಯ ನಮ್ಮ ಪದ ಅಕುಲ ಜೂಲಿಯನ್ ಪನ್ನಗ ಎಂಕ್ ನೆನಪಾಪುಂಡು ನಮ್ಮಂಜಿ ಪ್ರಾರ್ಥನೆ ಮಲ್ಪುಲ್ಲ ದೇವಸ್ಥಾನ ಆಡು ಕಾಲ ಕಾಲಗೂ ಬರ್ಸ ಬರಾಡು ಭೂಮಿ ಬುಲಿಸಲ ಕಂಜಿಕಾಯಿ ಕಂಜಿ ಜೋಕುಲು ಬಾರ್ಲೆಗ್ ಮಾತೆ ಪೂರಲ ಖಂಡಿತ ಖಂಡಿತ ಅವೇ ಬದುಕು ನೀರೇ ಜೀವನ. ಹಲೋ ಹಲೋ ನಮಸ್ಕಾರ. ಜಯಶ್ರೀ ಏರ ಜಯಶ್ರೀ ಕಟೀಲ್. ಆ ಜಯಶ್ರೀ ಅಕ್ಕ ಇರ ಕೇನುಜಿ ಪಾತ್ರ ಅಂದೆ ಅವು ಬರ್ಸಕರೊಂದಂದದೆ ಅಂಚ ಬರ್ಸೋಡು ಬರ್ಸೋಡು ಅಂದಾದ ಸನಿದಿನ್ ಇನ್ನೆಂತ ಬೈಯದ ಮರಿಯಲ್ಲ ಗೊತ್ತಾಗುದು ಮರಿಯಲ್ಲದ ಪಾಡು ಶುರು ಆತನ ಒಂಚೂರು ಬರ್ಸದ ಒಂಜಿ ಬೊಲ್ಲ ಬೂರ್ದು ನೀ ಪೊತ್ತುದು ಅದೇ ಈ ಸತ್ತಿದ್ದಿಯೇ ಓ ಆರ್ಲ ಬೊಲ್ಲೋ ಕಾಪು ಬರ್ಸಂಜಿನ ಬರಗಾಲ ಬಕದದೆ ಬೆನ್ನಿದಾಕಲೆ ಮಾತೆರೆಲ್ಲ ಬಂಗನೆ ಮಾತ್ರ ದುಮ್ಮುದ ಮರಿಯೊಂದು ಪೂರ ಒಂಜಿ ಅತ್ತನೆ ಮನ್ಪುನನೆ ಒಂಜಿ ಬಾರಿ ಪೊರ್ಲು ಬೆಂದ್ರ ಒಂಜಿ ಅದಾರ್ ಮುಟ್ಟು ಮುಟ್ಟು ದೀಪಿನ ಬೊಕ್ಕ ಒಂಜಿ ಕನಕ್ ಮುಟ್ಟು ದೀಪಿನ ಬೊಕ್ಕಂದು ಈ ಉಪ್ಪಾಡು ದುಮ್ಮು ಪೂರ ಇತ್ತೆ ನೀರು ಉಪ್ಪಾಡು ಪೂರ ಇತ್ತೆ ಪೂರ ನಮ್ಮ ಇಲ್ಲವೆಲ್ಲ ಹಿಡಿದೀಪ ಅಂಡ ದುಂಬು ಏನ ಅಜ್ಜಿಲ್ಲಾಡು ಪೂರ ಜಾಲಿಡ್ ಒಂಜಿ ಐನಾಜಿ ಮಂಡೇನು ಜಾಲ್ಡ್ ಕೋಪುನು ಈ ಮಲ್ಲ ಮಣ್ಣದ ಗುಚ್ಚೇನು ಆಯ್ತಾ ಬಾಯಿ ಮುಟ್ಟ ಕೋಂತದ ಆಯ್ತು ಒಂಜೆಟ್ ಪೆಜಕಾಯಿ ಬೇಪಾದು ಒಂಜೆಟ್ ತೆಲ್ಲಂಕಾಯಿ ಬೇಪಾದು ಒಂಜೆಟ್ ಉಪ್ಪು ಬೇಪಾದು ಪೂರ ದೀಪಿನಿ ಮರಿಯಲೋಗು ಐಕ್ ಮಲ್ಲ ಬೊಂಕ ತಿಂಪಿದ ಬಾಯಿ ಐಕ್ ಬೊಕ್ಕ ಗಟ್ಟಿ ಕುಂಟು ಆಯ್ತು ಬಣ್ಣ ಪಿದೆ ಇದ್ದದೆ ಉಪ್ಪು ನಾವು ಜಾಂಡ್ ಇತ್ತ ಪೂರ ಪಿದೆ ದೀಪಿಲ ಕಜ್ಜಿ ಬೊಕ್ಕ ಉಪ್ಪಾಡ್ಲಂತೀನಿ ಮುಡಿ ಕುಕ್ಕುದ ಬೇತೆ ಗಡಿ ಕುಕ್ಕು ಕಟ್ಟದ ಚೆಪ್ಪು ಗೊಬ್ಬು ತಿಕ್ಕುನದೆ ಗಡಿ ಕಟ್ಟು ಪಾಡ್ನ ಉಪ್ಪಾಡು ಅವು ದಾಲ ಹಾಳಾಪುಜಿ ಆಯ್ತಾ ಉಪ್ಪಾಡು ಎಡ್ಡೆ ಕುಕ್ಕು ತಿಕ್ಕಂಡ ಆಯ್ತಾ ಉಪ್ಪಾಡು ఒక ಚಲ್ಲ ಜಾರಿಗೆ ಉಪ್ಪಾಡು ಪೂರ ಪಾಡೊಂದಿತ್ತೇರು ಇತ್ತೆ ಉಪ್ಪಾಡು ನೀರು ಉಪ್ಪಾಡು ಇತ್ತೆ ಕೆಲವು ಸೀಕ್ಲೆಗ್ ಆಪುಜಿ ಬಿಪಿಗೆ ಆಪುಜಿ ಥೈರಾಯ್ಡ್ ಪೂರ ಆಪುಜಿ ತಿಂದ ಆಪುಜಿ ಅದೇ ಪಾಡೊಂದು ಪೂರ ಕಮ್ಮಿ ಕುಕ್ಕುಲ ಎಡ್ಡೆ ಕುಕ್ಕು ತಿಕ್ಕುಜಿ ಅಂಡ ದುಮ್ಮು ಪೂರ ಒಂಜಿ ಎಡ್ಡೆ ಎಡ್ಡೆ ಕುಕ್ಕು ಉಪ್ಪಾಡ್ದನೆ ತಿಕ್ಕೊಂದಿತ್ತು ಇತ್ತೆ ಪೂರ ಅವು ಕಸಿತ ಪೂರ ಕುಕ್ಕು ಜಾಗ್ರತೆ ಒಂದು ಕೊರಂಟ್ ಅವು ಬೊಂಡು ದೇತದ ಐತ ನುಂಗೆಲ್ ಕೊರಂಟನ್ ಐಕ ಬಿಯಮಗು ಮೇಲ್ ದೀಪೇರು ಉಪ್ಪಾಡು ಚಿಡಿ ಆಯರ ಬಂದಿ ಒಂದು ಕುಂಕೆ ಬಾರ ಬಂದಿ ಬಂದು ಅವೇನ್ ಬಕ್ಕ ಒಂಜಿ ಮರಿಯಲೋಡ ಬಿಯಮದ ಬಾಯಿ ಗಿಚ್ಚಾದ ಅವೇನು ಮಾದರೆಗ್ಲ ಒಂಜಿ ಕೂಡ್ಕೊಂಡಕ್ಲೆ ಪಟ್ಟಣ ಒಂಜಿ ಪೊರ್ಲು ಉಪ್ಪಾಡು ಅವು ಪೂರ ಬಾರಿ ಪೊರ್ಲು ದುಂಬುದ ಜಯಶ್ರಕ ಇಲ್ಲಡ್ ಬೆನ್ನಿತ್ತನೆ ಎನ್ನ ಅಜ್ಜಿಲ್ಲ ಅಡಿತ್ತಡ ಅದೇ ಈ ಬೆನ್ನಿದ ಜಾಲನು ಆ ರೀತಿ ಅಂತಾರೆ ಮರಿಯಲದ ಬರ್ತುಡು ಮರಿಯಲದ ಜಾಲ ರಡ್ಡು ಜಾಲ ಇತ್ತು ಮಿತ್ತ ಜಾಲ ಇತ್ತದೆಲ್ಲ ಸಿಮೆಂಟ್ ದಬರ ಜಾಲ ಆಗ್ತದೆ ಮಣ್ಣದ ಜಾಲ ಅಪ್ಪಗ ಮಣ್ಣದ ಜಾಲ ಸುತ್ತ ಜಾಲ ಒಂದು ಕೀಪುರ ಹಾಕುನ ಒಂದು ಬೈಪುರ ಮುಟ್ಟ ಕಡೆ ದೀಪಿನ ರಡ್ಡು ಜಾಲ ಇತ್ತಂದ ಅದು ಮರಿಯಲದ ಒಂದಕ್ಕೆ ಸೀಂತಿರ್ದು ಬಂದಿಲ್ಲ ಕದಾದ ಅಂತ ಅಂತಾರೆ ಆ ಪಕ್ಕದ ಅದೇ ಮಡಲ್ ಪುರ ಪಾಡೊಂದು ಇತ್ತೇರು ಇತ್ತ ತರ್ಪಾಲ್ ಪುರ ಪಾಡೋರು ಮಡಲ್ ಅದೇ ಪಾಡೊಂದು ಮಡಲ್ ಪೊಯ್ಯ ಪಾಡೋ ಅಂತೇಳಿ ಅನ್ನಂದ್ ಮಡಲ್ ಪುರ ಪಾಡೊಂದು ಇತ್ತೇರು ಅವು ಬಾರಿ ಪೊರ್ಲು ಒಂಜಿ ಆ ಬದುಕನ್ನು ನಮ್ಮ ಎನ್ನರಿಜಿ ಬೊಕ್ಕ ಮರಿಯಲ ಬನ್ನಗ ತೊಜಂತ ತೇವ್ದ ಒಂಜಿ ಕಜಿಪು ಮನ್ಪುನ ಇತ್ತದ ಜೋಕ್ಲೆಗ್ ನಾಯಿ ಬಡಿಕೆ ಆಯ್ಪುನು ಪೆತ್ತ ಬಡಿಕೆ ಆಯ್ಪುನು ಅಂತೀರಿ ಕಜಿ ಮನ್ಪುನ ತಿಂಪುಜೇರು. ಸರಿ ಸೊಲ್ಮೆಲು ಸೊಲ್ಮೆಲು ಜಯಶ್ರಕ್ಕ ಡಾಕ್ಟ್ರೆ ದುಂಬುದ ಮರಿಯಲ ಮಡಲ್ ಐತೆ ಮಡಲ್ ಪಾಂಡ ಬಂಡರತ್ತೆ ಜಾಲಿಗೆ ವರ್ಷ ಬೇಸದ ಪನಿ ತಾಲಿ ಕೂಡ್ಲಿಗೆ ನಂಗೆ ದುಂಬ ದುಂಪ ಪಾಡೊಂದಿತ್ತೆ ಮಡಲ್ದ ದುಂಪ ಆ ಮಡಲ್ದ ಪೂರ ದುಂಪನು ಗಿರ್ತದ ತಟ್ಟಿ ಅವೇನೇ ತಟ್ಟಿ ಕಟ್ಟು ಗಿಡಕೆ ಕಟ್ಟು ಗಿಡಕೆ ಕಟ್ಟದು ಆ ಕಮ್ಮಲೇನು ಮಾತ ಒಂದೆಟ್ಟು ನೇಲ ದೀಪಿನ ಮಕ್ಕೊಂಜಿ ವರ್ಷಕ್ಕೂ ಬೋಡ ಅಂದ ಅವೊಂಜಿ ಒಂದು ಒಂದೇನು ಮಾತ ಸಂಗ್ರಹ ಮಾಡ್ತದೆ ಪನೆ ಜಾವಡು ಪನೆಗೆ ನೀರು ಬುಡ್ರೆ ಬಲ್ಲಿ ಅಂಚ ಆ ಪೂರ ರೀತಿದ ತಯಾರಿಲ್ಲ ಅವಂದಿತ್ತು ಇಲ್ಲದ ಉಲ ಇಲ್ಲ ಇಲ್ಲದ ಪಿದ ಇಲ್ಲ ಇತ್ತ ಇನಿ ಒಡ್ಡು ಇಜ್ಜಿ ಒಡ್ಡು ಪರ್ಪನಾಡು ಹಲೋ ಹಲೋ ನಮಸ್ಕಾರ ಮೂಚೆ ನಮಸ್ಕಾರ ಅಣ್ಣ. ನಮಸ್ತೆ ಅಣ್ಣ. ಏರು ಏನ್ ಅರುಣ್ ಅರುಣ್ ಕದ್ರಿ ಬಲ್ಲಣ್ಣ ಬಾತಲ್ಲಿ ಏನ ಗೊತ್ತಿದೆ ಬ್ಯಾಂಗ್ಳೂರ್ ಜೋರ್ ವರ್ಷ ಬರೋದು ನಾನು ಪಾತ್ರ ಏನುಡತ್ತೆ ಕೇನು ಸರಿ ಕೇನು ಏನ ಗೊತ್ತಿದೆ ಈತ ಮರ್ಯಾದ ಬಗ್ಗೆ ಮಾತಾಡ್ನಾ ಈತ ನಮ್ಮ ದುಂಬುಪುರ ಏನ ಗೊತ್ತಿದೆ ಜುಲೈ 15 ಬಕ್ಕ ಆಗಸ್ಟ್ 15 ಮುಟ್ಟ ನಮ್ಗೆ ಹಾಕಿ ಕತ್ತಳೆ ನಮ್ಮ ಅಂದ ಆಟಿ ಬಣ್ಣ ಕೆನ್ನದ ನಮ್ಮ ಗುಪ್ಪುನ ಬೇತವರ ನಮ್ಮ ಆಟಿ ಮತ್ತು ಗುಪ್ಪ ಈತ ಏನ ಗೊತ್ತುಂಡೆ ನಮ್ಮ ತುಳುನಾಡ ಸಂಪ್ರದಾಯ ಪೂರ ನಾಶ ಆಗ್ತದೆ. ಐಕೆ ನಾಶ ಅವಂತಿನ ಒಂಚೂರು ನೆಂಪಡಲ ಮಲ್ಪ ಗಂದು ನೆಂಪು ಏನ ಗೊತ್ತು ನಂಗೆ ಬೇಜಾರಾದ ಗೊತ್ತು ನಿಂಗೆ ನಿಜಲ್ಲ ಒಂಜಿ ನಮ್ಮ ಟಿವಿದ ಬಗ್ಗೆ ಯಾರು ತಪ್ಪು ಪೂರ ಮಲ್ತಂದ್ರೆ ನಿಗುಲು ಬಟ್ ನಮ್ಮ ಇನ್ನು ಇಂಗ್ಲಿಷ್ ಮೀಡಿಯಂ ಹೋದು ನಿಮ್ಮನ್ನ 10% ನಮಕ್ಕೆ ಬೇಲೆ ತಿಕ್ಕೊಂಡು ಇತ್ತ ಸ್ವಲ್ಪ ಧರ್ಮ ಭಾಷಣ ಬೇಲೆ ತಿಕ್ಕುಜ್ಜಿ ಖಂಡಿತ. ಈ ಓದಲ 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 ಓದ ಎಷ್ಟೋ ಜನ ನಮ್ಮ ಜೋಕು ತುಳುನಾಡ್ದ ಮಾನಸಿಕವಾದ ಟ್ಯಾಬ್ಲೆಟ್ ತಂದುಲ್ಲೇ ಇರುತ್ತೆ ಅಣ್ಣ. ಆಯ್ತ ಬಗ್ಗೆ ನಮ್ಮ ಜೋಕ್ ನಮ್ಮ ಏನ ಗೊತ್ತಿಲ್ಲ ಪೇರೆಂಟ್ಸ್ ಬಾರಿ ಕಾಳಜಿ ವಹಿಸ ನೋಡು. ಖಂಡಿತ ಖಂಡಿತ. ನಮ್ಮ ಪ್ರಕೃತಿ ದೂರ ಆಗುದಿಲ್ಲ ಬಂತ ಅಲ್ಲ ಅಣ್ಣ, ನಮ್ಮ ಭಜನೆ ಇಲ್ಲದಲ್ಲಿ ಈ ಭಜನೆ ಇಲ್ಲ ಬಂತ ನಮ್ಮ ಹಿರಿಯ ಆಜ್ ಗಂಟೆ ಅನ್ಬೇಕ ದೇವರಿಗೆ ದೀಪ ದೀಪ ಭಜನೆ ಮಲ್ಪುನ ಅಪೂರ್ವ ದಾಲ ಇಜ್ಜತೆ ಇತ್ತ ನಮ್ಮ ಏನಾಗುತ್ತೆ ನಮ್ಮ ಅಪ್ಪೆಲ್ಲೇ ಅಪ್ಪೆಲ್ಲನಾಗೆ ಬಂತ ಅಗಲು ಮನೆ ಒಂದು ಮೂರು ಬಾಗಿಲು ಧಾರಾವಾಹಿ ತುಪ್ಪಿನಿ ಆಗ ಏನಾಗಿ ಧಾರಾವಾಹಿದ ಹೀರೋಗು ಆಗ ಮತಿ ತಪ್ಪುನು ಎಡ್ಡೆ ಸಂದೇಶ ನೆಂತು ನಮ್ಮ ತೂಪು ಜನಕ್ಕೆ ಬೊರ್ಚಿ ಎಡ್ಡೆಡ್ಡೆ ವಿಚಾರలు ಎತ್ತಿನ ಅದ ಎಡ್ಡೆ ವಿಷಯ ಏನ ಗೊತ್ತದೆ ನಮ್ಮ ಸಂಸ್ಕೃತಿ ನಾಶ ಒಂದುಂಟು ತುಳುನಾಡು ಸಂಸ್ಕೃತಿ ಪಣಜಿ ಬಾರಿ ಮಲ್ಲಂಜಿ ಪೊರ್ಲೂರು ಸಂಸ್ಕೃತಿ ಭೂತಾರಾಧನೆ ನಾಗಾರಾಧನೆ ಎಡ್ಡೆ ಸಂಸ್ಕೃತಿ ಉಂಡತೆ ಅಂದಣ್ಣ ಖಂಡಿತ ಅದು ಯಾನೆ ಕಡೆ ಬನ್ನಿ ನಮ್ಮ ಪ್ರಕೃತಿ ದೂರ ಒಂದಿಲ್ಲ ಮರಿಯಲ ಬಣ್ಣ ಮರಿಯಲದ ಒಟ್ಟಿಗೆ ನಮ್ಮ ಬದುಕು ಅಂತ ನೀ ನಮ್ಮ ಪಿದೆ ಪಿದೆ ಕಾರ್ದಿ ಒಡ್ಡ ಚಪ್ಪಲ ಅತಂದಂಡ ಬೂರ್ಸ ಬಾಡ್ಜಿಡ ನಮ್ಮ ಪಿದೆ ಕಾರ್ದಿ ಅಂಚಿತ್ತಿನ ಕಾಲೊಡ್ ನಮ್ಮಲ್ಲ ಪ್ರಕೃತಿ ದೊಟ್ಟಿನ ನಮ್ಮ ಎಲ್ಲೆಪ್ಪನಾಗ ನಮ್ಮ ಎಲ್ಲೆಪ್ಪನಾಗ ಪತ್ನಿ ಇರೋದಿನ ಬರ್ತನೆ ಬರಂತುಂಡು ಸೂರ್ಯದೇವರನ್ನ ಸುಗಂತುಜೆ ನಮ್ಮ ಖಂಡಿತ ಅಂಗಿ ಚಡ್ಡಿ ಪುರ ಏನ ಬಣ್ಣ ಯೂನಿಫಾರ್ಮ್ ನಮ್ಮ ಅರ್ಧ ಬಣ್ಣ ನುಂಗರಜ್ಜಿ ಇತ್ತ ಓಲು ನಮ್ಮ ಪ್ರಾಕೃತಿಕ ಸಂಬಂಧ ಮರ ಪುರ ಕರ್ತ ನಂಗೆ ಇಲ್ಲ ಕೈತಲೆ ಬೋಡ್ತೀನಿ ಅತ್ತ ಜಲಪಾತ ಇತ್ತು ನಿತ್ಯ ಬೋಡು ನಮ್ಮ ಜೋಗ ಬೋಡ್ದು ಅವರೇ ಅಂಚಿನ ಕಾಲ ಜೋಗ ಬೋಡು ಬಣ್ಣ ಏನಾಗುತ್ತೆ ನಮ್ಮ ಮನುಷ್ಯ ಏನಾಗುತ್ತದೆ ಮನುಷ್ಯನೇ ನಮ್ಮ ಪ್ರಕೃತಿ ನಾಶ ಮುಲ್ತ ಒಡನಾಟ ಸೊಲ್ಮೇಲು ಸೊಲ್ಮೇಲು ಬೆಂಗಳೂರು ಲೆಪ್ಪು ಕೊಡ್ತಾರೆ ಸೊಲ್ಮೇಲು ಬಂದ್ರೆ ನಿಕುಲ ಲೆಪ್ಪು ಕೊರಲಿ ಅಶ್ಪತ್ ಮೂಜಿ ಅಶ್ಪತ್ ಎರಡು ಮುಪ್ಪತ್ತೊರ್ಮ ನಲ್ಪ ಪತ್ತು ವಿಣಕ ಪ್ರಕೃತಿ ನಮ್ಮ ದೂರ ಒಂದಲ್ಲ ಖಂಡಿತ ಒಂದು ನಮ್ಮ ಇತ್ತೆ ಪ್ರತಿದಿನ ನಮ್ಮ ಎಣ್ಣು ಬಣ್ಣ ಎನ್ನದು ಪಶ್ಚಾತ್ತಾಪ ಪಡೆಪಿರಂಚಿನ ಒಂಜಿ ಪರಿಸ್ಥಿತಿ ಇದು ನಮ್ಮಲ್ಲ ಈ ಪಣ್ಣಿನ ಈ ಪಣ್ಣಿನಲ್ಕನೆ ನಿಜವಾದ ದೇವೇರು ಪನ್ಪಿನ ಕಲ್ಪನೆ ನಂಗೆ ಬೇತೆ ದಾಲಿ ಇತ್ತಿಜ ಅವು ಪ್ರಕೃತಿ ಅತ್ತ ನಂಗೆ ಮಣ್ಣು ಖಂಡಿತ ಈ ಮಣ್ಣುಲ ದೇವೇರು ಪ್ರಕೃತಿ ಲೀನಸ್ಯ ಪರಸ್ಸ ಮಹೇಶ್ವರ ಪರಮಾತ್ಮ ಪ್ರಕೃತಿ ದೊಡ್ಡನೇ ಬದುಕಿ ಆಗ ಏತು ಬದುಕರೆ ಏತು ಬೋಡು ಅವೇನು ಮಾತ್ರ ಎದೆ ತೊಂಡೆ ಐದು ಹೆಚ್ಚಾಯ ಒಂಜಿ ಚೂರ್ಲ ಜಾಸ್ತಿ ಮುಟ್ಟರೆ ಪೋತುಜಿ ಬೊಕ್ಕ ಪ್ರಕೃತಿ ಆಗ ಅಗಾಧ ಅಂತ ಹೋಜಿನ ಪಂಡ ಆಯನ ಒಂಜಿ ನಿಯಂತ್ರಣಗೂ ಮೀರಿನ ಅಂತ ಹೋಜಿನೇನು ಪೂರ ದೇವರೆಂದು ಒಂಜಿ ನಂಬಿ ಇದಕ್ಕೆ ನಮ್ಮ ದಾದ ಮಲ್ತ ಬಂಡ. ಹಲೋ ಹಲೋ ನಮಸ್ಕಾರ. ನಮಸ್ತೆ, ಸೂರ್ಯ ಪ್ರಸಾದ್ ಬಂಟ್ವಾಳ. ಬಲ್ಲಣ್ಣ ಮರಿಯಲ್ಲ ನಿಕ್ಲಿ ಮರಿಯಲ್ಲ ಬರ್ಪುಡು ಗೊತ್ತಾಗ್ತದ ನೀನ್ ಅದೇ ದಿವ್ಯ ದೃಷ್ಟಿ ನಂಚ ದೀನಿ ಬರ್ತದೆ ಮರಿಯಲ್ಲ ವಿಷಯ ಬಾರಿ ಎಡ್ಡೆ ವಿಚಾರ ಆದ ತಾಳ ಅನ್ಕೊಂಡು ಕಂಡೋಲ ಅಂಚನೆ ಪಾಡ್ಬೋದ ನತ್ತೆ ಪೆಜ್ಜರಿಜ್ಜಿ ಇಜ್ಜಣ್ಣ ಇರ ಪಾತ್ರ ದೊಡ್ಡಗು ನಮ್ಮ ಈ ದುಂಬದ ಹಿರಿಯಕ್ಲೆಗ್ ವಾ ದಿನ ವಾ ನಮ್ದ ಬರ್ಸಾರ್ಪುಣ ಅಂತ ಗೊತ್ತಿತ್ತು ನಂಚಿನ ವಿದ್ಯೆ ಒಂದು ಕಾರ್ತೆಲ್ ಅರ್ಧ ನಕ್ಷತ್ರ ಶುರು ನತ್ತೆ ಪೆಜ್ಜರಿಜ್ಜಿ ನರ್ತದ ಫಾರ್ಮ್ ಭತ್ತದ ಬಡತನಜ್ಜಿ ಲಾಂಬುಜ್ಜಿ ತಜಂಕಿ ಪತ್ರೊಡೆ ಬಕ್ಕ ನುಂಗೆಲ್ದೆ ಒಂದು ಹೆಜ್ಜಿ ಎನಿ ಟೈಮ್ ಕೋರಲ ತಿಕ್ಕೊಂಡು ಮೀನ ತಿಕ್ಕೊಂಡು ಎಂಚಿನಲ್ಲ ತಿಕ್ಕೊಂಡು ಬಡತನ ಒಂದು ಹೆಜ್ಜಿ ಆಟಿ ಕಡೆಗೆ ನನ್ನ ಆಟಿ ಅಮಾವಾಸ್ಯೆ ಬಕ್ಕ ಪಾಲದ ಕಸಾಯ ಗೊತ್ತಾಗೋದಿಜ್ಜಿ ಅಪ್ಪಗ ಮಾಮಲ ಕಾತೋನಿತ್ತ ನನ್ನ ಬಾಟ್ಲಿ ಅಪ್ಪಲ ಕಾತು ಅಂತ ಸಾಂತಾನಿ ಖಂಡಿತ ಅಂಚೆ ಅಂಚೆನೆ ಉಪ್ಪರ್ ಪಚ್ಚಿಲು ಪುಲಿತ ಬಿತ್ತು ದುಂಗಾ ದೀತಿನ ಇಂಚಿನ ಮಾತಾಗ್ತೀನಿ ಇತ್ತೆ ಓಲಜ್ಜಿ ಒಂದು ತುಲೆ ಪುಲ್ಕಟ್ಟೆ ಭರತನ ಇತ್ತು ಮಾತೆಲ್ಲ ಭರತನದ ಒಂಜಿ ರುಚಿ ಇತ್ತು ಆ ತೆಲಿಗೆ ಅಂಜಿ ತಿಕ್ಕುನೇ ಬಾರಿ ಬಂಗ ನಿಂಗಲ್ಲ ಒಂದು ಮಂತು ಒಣಸ್ಕೊಂಡು ಕೊಡ ಅಣ್ಣ ಬಾರಿ ಸುಲಭ ಬಂದ್ಬಿಡ ಇನ್ನಿಂತ ಕಲೆ ಬಡ ಉಜ್ಜಿ ಕಲೆ ಬಡ ದಾದ ಬಂದ ನತ್ತೆ ನತ್ತೆ ಬಗ್ಗೆ ಮಾತ ಪೋಂತ ಆ ಟೈಮ್ದು ಇತ್ತೆ ಮಾತ ಟ್ರ್ಯಾಕ್ಟರ್ ಟಿಲ್ಲರ್ ಮಾತ ಬತ್ತ ನತ್ತೆಲ್ಲ ಪೊಡಿ ಆಗ್ತದೆ ಇತ್ತೆ ದಪ್ಪೆರಿಜ್ಜಿ ಆಕಲ್ನ ಪಾದನಕ್ಕೆ ಏನರಿಜ್ಜಿ ಟ್ರ್ಯಾಕ್ಟರ್ ಟಿಲ್ಲರ್ ಇರ್ಲ ನಮ್ಮ ಪಾಡ ಗೊಬ್ಬರ ನನ್ನ ದುಂಬಗೆ ಇಂಚ ಆಪುಂಡು ಇಂಕ್ಲೆ ಒಂಜಿ ಬೇಜಾರು ನಮ್ಮ ಒಂಜಿ ಬದುಕು ಇಂಚ ಆಪುಂಡು ಬಕತುಲೆ ನಮ್ಮ ಇಡೀ ವಾತಾವರಣ ಇಂಚ ಉಂಡು ಏಪ ವರ್ಷ ಬರ್ಪುಂಡು ಏಪ ಸೆಕೆ ಬರ್ಪುಂಡು ಪಂದೆ ಆಪುಜಿ ಆ ಮರತಿನ ಮಾತ್ರ ನಾಶ ಮಂತಾನ್ ಪ್ರಕೃತಿನ ಲಗದ ಎತ್ತು ಬಿಡಿಯ ನಮ್ಮ ಖಂಡಿತ ಆ ಕೋಟೆ ಮುಟ್ಟ ಬಂದ ನಾಗ ನಲ್ಪ ಕಾಂಕ್ರೀಟ್ ಬಾರ್ದು ಬಿಡಿಯ. ದೈವ ದೇವರನಲ್ಪ ನಮ್ಮ ಅಂಬಿ ಅರ್ಪಣ ಮುದ್ದುದು ಒಂದು ಪಾಡ್ಯ ಕಾಂಕ್ರೀಟ್ ಪಾಡ್ಯ ಇನ್ನ ಮಾತ ವೈರುಧ್ಯವೇ ನಮ್ಮನ್ನು ಹಾಲ್ ಮಂತೊಂದು ಉಂಡು ಪಂತನ ತುಳು ಬದುಕಿ ಇಂಚಿನ ಒಂದೊಂದು ಖಂಡಿತ ಅಣ್ಣ ಖಂಡಿತ ಸೋಲ್ಮೇಲು ನಮ್ಮ ತೆನಸ್ದ ಬಗ್ಗೆ ಆಯ್ತಾ ಡಾಕ್ಟರ್ ಮಾಹಿತಿ ಕೊರೋಡು ಪರೊಂದೇ ಅಲ್ಲ ಬೋಲೆ ಸಂತನಿ ದುಮ್ಮುದ ತೆನಸುಂಡತ ಇತ್ತೇನ ನಿಗ್ಲು ಕನಪಾಡ ಆನ್ಲೈನ್ ಅಮೆರಿಕ ಕನಪಾಡ ದೇಪಂಡ ಅವಳು jack seed powder tamarind seed powder ಎಲ್ಲ ಪುಲ್ಕಟ್ಟದ ಪೊಡಿ ಅಥವಾ ಒಂದು ಪೆಲತರಿತ ಪೊಡಿ ಇಂದ ಪಣಿಯರ ಇಜ್ಜಿ ಮಾತ ಇಂಗ್ಲೀಷ್ ಪುದಾರ್ಡ್ ಬರ್ಪುಂಡು ಐತ ಪೌಷ್ಟಿಕ ಅಂಶನ ಅಕುಲು ತೂತೇರು ತೆರಿತೇರು ಮುಲ್ತು ಮುಗುಲ್ ದಾಯಗ್ ಅಕುಲು ಮೂಲ್ ಬತ್ತದ ತೂಯರು ಮುಗುಲು ಇಂಚಲ ಈ ಪೆಲತರಿ ದಾಯ ತಿನ್ಪೇರಂದ ಅಕುಲಿಗೆ ಒಂಜಿ ಆಶ್ಚರ್ಯ ಅಪ್ಪ ಅಕುಲು ನ್ಯೂಟ್ರಿಷನ್ ಬಯಾಲಜಿಸ್ಟ್ ತೂದು ವೈಜ್ಞಾನಿಕವಾದ ವಿಶ್ಲೇಷಣೆ ಮಾಡ್ತಾರೆ ನೆಟ್ಟದ ಆದ ಉಂಡು ಮಗುಲು ಮಗುಲು ತಿನ್ಪಿನಂಚಿನ ತಂಜನ್ನು ಪುಡದಾದ ಉಂಡು ಅವೇನೆ ಯುನೆಸ್ಕೋ ಫಂಡ್ ಒಂದು ಬೆಸ್ಟ್ ಫುಡ್ ಒಂದು ಫಂಡ್ ಇಂಚಿನ ಮಾತ ನಮ್ಮ ಕಲೆ ಒಂದು ಪುನಗ ಇತ ಎಪಲ ಪಂಡ್ಪುನ ಉಂಡು ಚೈನಾಡ್ ಇತ್ತಿನಂತ ಇಂಟರ್ನ್ಯಾಷನಲ್ ಕಲ್ಚರಲ್ ಫೆಸ್ಟ್ ಸುರೂತ ಒಂದು ಬತ್ತಿನ ಯಕ್ಷಗಾನ ಒಂಜಿ ಯಕ್ಷಗಾನ ಪನ್ಪುಣ ಈ ಈ ವಿಷಯಕ್ಕೆ ಸಂಬಂಧಪಟ್ಟಿನ ಹತ್ತಲ ನಮ್ಮ ಈ ಮಣ್ಣು ಮೂಲದ ಕೆಲವು ವಿಚಾರ ಇನ್ನು ಪ್ರಪಂಚ ಪಟ್ಟದನ್ನು ಅಗಲು ಬಂದ್ಬೇರು ಪಾತೆರ್ನು ಪದ ಪನ್ಪುನು ನಲಿಪುನು ವೇಷಪಾಣ್ಣು ಬೊಟ್ಟು ಸಂಗೀತ ಒಂದು ಐನುಲ ಇತ್ತಿನಂಚಿನ ಒವ್ವೇ ಕಲ್ಚರಲ್ ಒಂದು ವಿಶ್ವಡೆ ಇಜ್ಜಿಂದು ಅಲ್ಪ ಪಾತ್ರಗತ ಉಂಡು ಭಾಗವತಿಕೆ ಉಂಡು ವೇಷ ಉಂಡು ವಾದನ ಉಂಡು ಚೆಂಡೆ ಉಂಡು ಬಣ್ಣಗಾರಿಕೆ ಉಂಡು ಇಂಚಿನ ಒಂಜಿ ಕಲ್ಚರ್ ಅಲ್ಪನೇ ಪಾತ್ರ ಅವೇ ರೀತಿದ ನಮ್ಮ ದೈವಾರಾಧನೆ ಎಲ್ಲ ಉಂಟು ಮೂಲ ಪನ್ಪೆರೆ ದೈವಾರಾಧನದ ಪ್ರಭಾವದವರ ಯಕ್ಷಗಾನದ ಬೆಳವಣಿಗೆ ಆಡಿ ಪನ್ಪುಣ ವಿಚಾರ ಎಲ್ಲ ಉಂಟು ಅಂಚಣ್ಣ ಈ ತುಳುನಾಡಿದ ಮಣ್ಣ ಮೂಲಡು ಮಾತಲ ಉಂಡು ಮಾತಲ ಉಂಡು ಆ ಒಂಜಿ ಸೌಭಾಗ್ಯ ನಂಗೆ ತೆಗೆದು ನಮ್ಮವಲ್ಲ ತಿಗಲೆ ತೆರ್ತ ಪನೊಲಿ ಎಂಕುಲು ತುಳುನಾಡ್ದ ಒಂದು ಪಣ್ಪನಂಚಿನ ಒಂದು ಅವೇನು ನಮ್ಮ ಕಲೆ ಒಂದಿಲ್ಲ ಅವು ಮಲ್ಲ ದುರಂತ ಖಂಡಿತ ಕುಡಲತ್ ಪಾತ್ರಕಥ ಮಲ್ಪುಗ ಆನಿದ ಮರಿಯಲ ಎಂಚೇತನು ಕುಡ ನೆಂಪು ಮಲ್ಪುಗ ಸಾಧ್ಯ ಅಂಡ ಆ ಪಿರ ಆ ಬದುಕಿಗೆ ಪೋಪಿನ ಪ್ರಯತ್ನ ಮಲ್ಪುಗ ಬಂದ ಪನೊಂದು ಪಾತ್ರಗೊಂತೆ ಒಡಕ ಕೊಡೋದಿಲ್ಲ. ಪಟ್ಟಾಂಗದ ಕಟ್ಟೆ ಕುಡರ ಮೊಕ್ಕಿಡ ದುಕ್ರು ಬಂದ್ರೆ ನೀನು ಪಾತ್ರ ಕತೆ ಮಲ್ತೊಂದಲ್ಲ ಮರಿಯಲ್ಲ ಆನಿದ ಮರಿಯಲ್ಲ ಏನ್ ಚೇತನ ವಿಶೇಷವಾದ ಅವೇ ನೆಂಪು ಮಲ್ತೊಂದಲ್ಲ ಭಿನ್ನಾದಿಗಿಡಲು ವೀಣಕ್ಕ ವೀಣಾ ಶೆಟ್ಟಿ ನಮ್ಮ ಎಮ್ ಆರ್ ಪಿ ಎಲ್ ಸಂಸ್ಥೆದ ಮಲ್ಲ ಉದ್ಯೋಗಡಿತ್ತಿನಾರು ಅದಕ್ಕೆ ಒಟ್ಟು ನಮ್ಮ ತುಳು ಜಾನಪದ ಬದುಕನ್ನು ಅರೆತು ತರೆತದ್ದು ಬರ್ತಿನಂಚಿತ್ತಿನ ವೈದ್ಯರ್ಲ ಅದು ಪುನಂಚಿತನ ಡಾಕ್ಟರ್ ವೈ ಎನ್ ಶೆಟ್ಟಿ ಲೆಪ್ಪುಂಜಿ ಕಾತೊಂದು. ಹಲೋ ಹಲೋ ನಮಸ್ಕಾರ. ನಮಸ್ಕಾರ ಅಣ್ಣ, ಏರಂದು? ಯಾನು ಸದಾಶಿವ ಕುದುರೆ. ಅಲ್ಲಣ್ಣ ಮರಿಯಲ್ಲ ದುಮ್ಮದ ದುಮ್ಮು ಮರಿಯಲ್ಲ ಬಾರಿ ಹೊಂದಿತ್ತೇನೆ ಬಂದ ಬರ್ಸ ಪನಿ ಕಡ್ಡಿ ಅಂದೆ ವಾರಗಟ್ಲೆ ಬರ್ಸವ ಇದೀನಿ ಹೆಂಗ್ ಗೊತ್ತುಂಟು. ಖಂಡಿತ ಅಂದು ಪನಿ ಕಡಿ ಅಂದೆ ಬರೋದಿತ್ತೇನೆ ಬೊಕ್ಕ ಎಂಕಲ್ನ ಸಂಕಲ್ಗಾರಿ ತುದಟ್ಟು ನೀರು ಪೋಂದಿತ್ತೇನೆ ಇಲ್ಲು ಸಮೇತ ಇಡೀ ಇಲ್ಲದ ಮಾಡು ಮುಳಿತ ಮಾಡು ಇಡೀ ಇಲ್ಲೇ ಪೋಂದಿತ್ತಿನ ತೂಟೆ ಅಂಚಿನ ಮರಿಯಲ್ಲ ಇತ್ತೆ ಅಂಚ ನೀರವಳು ಆತ ಬೊಲ್ಲಲ್ಲ ಬರ್ಪುಜ್ಜಿ ಬತ್ತಂದಲ್ಲ ಅಪರೂಪ ಒಂಜಿ ದಿನಟ್ಟು ಬೊಲ್ಲ ಜಪ್ಪುಂಡು ಒಂಜಿ ಪರ್ಬುಲು ಇತ್ತೇರು ನೀರು ಮಾರ್ಕು ಪರ್ಬುಲು ಅರೆ ಕುದರೆ ನೀರು ಮಾರ್ಕು ಪರ್ಬುಲು ಏತು ಮಲ್ಲ ಬೊಲ್ಲೋಗಲ ನಿನ್ನೊಂದು ಬಂದಿತ್ತೇರ ಇತ್ತೆ ಬರ್ಪಿ ನೀರು ಕೃತಕ ಬೊಲ್ಲ ಅಂದ್ ಬಂದ್ಪದೆ ನಮ್ಮ ಮಲ್ದಿನ ತಪ್ಪು ಮಲ್ಪೇರ ಕೈಕ್ ಬೋದು ಮಡಲ ಒಂದು ಆ ಕನಕ ಮಾತ ಒಂದು ನೀರು ಮಿತ್ತು ಪೂರ್ಣ ಬಕ್ಕ ದುಂಬುದ ಮರಿಯಲ್ಲದಕ್ಕೆ ಇತ್ತೆ ಇಜ್ಜಿ ಇತ್ತೆ ಬರ್ಸಲ ಕಮ್ಮಿ ಬಕ್ಕ ಜನಗಳಿಗೆ ಕೊಡುತ್ತಿನ ಸೌಕರ್ಯ ಉಂಟು ದುಂಬು ಪೂರ ಪೂರಾ ಮುಲಿತ ಇಲ್ಲ ಅಲ್ಲ ಅಪರೂಪ ಒಂಜಿ ಗುತ್ತು ಬರ್ತದೆ ಇಲ್ಲ ಒಡಿಲ್ದೆತ್ತಲ್ಲಿ ಓಡುದ ಇಲ್ಲ ನಾನು ಪನೊಂದಿತ್ತು ಬಕ್ಕ ಪೂರ ಮುಲಿತ ಇಲ್ಲ ಮುಲಿ ಮುಲಿ ಬೇಪಿನಿ ಮರಿಯಲ್ಲೊಡ ಪೂರ ತಯಾರು ಮಾಡ್ತದಿ ಓಡು ಪೂರಲ್ಲ ಪ್ರತಿ ಒಂಜಿ ಕನಕ್ ಬೆಜಿಕ್ರೆ ಇಂದಕ್ಕೆ ನಮ್ಮ ತಿನ್ಪಿನ ಪೂರ ನೀರು ಪಡ ಪೂರ ಪಾಡ್ತಿಪಿನ ಅಂದ್ ಪೂರಲ್ಲ ಮಲ್ತು ಮರಿಯಲ್ಲದ ತಯಾರು ಮಲ್ಪುನೇ ಒಂಜಿ ಪೊರ್ಲು ಇತ್ತನೆ ಇತ್ತೆ ಓಲ ತಯಾರು ಮಲ್ಪೊಡು ನಿಜ್ಜವು ಪೂರಲ್ಲ ತಿಕ್ಕು ಬಟ್ ಇಲ್ಲ ರೇಬಾಲ್ ಮರಿಯಲ್ಲ ಕರಿಯಾಡು ಮರಿಯಲ್ಲ ಕರಿಯಾಡು ಮನೊಂದು ಪಂಡ ಆತ ಬಂಗದ ಕಾಲ ಮರಿಯಲ್ಲ ಬಣ್ಣ ಬಕ್ಕ ಮರಿಯಲ್ಲೋಡು ಎಂಕಲೆಗಂತೂ ಜೆಪ್ಪುನಗ ಒಂಜಿ ಪೊಜೆಪರೆ ಮಂದಿರ್ಲ ದಾಂತಿನ ಬಂಗೋಡಿತ್ತ ಅದ ಈ ಗೋಣಿನ ಪೊಜೆತ್ತಿ ಜೆಪ್ಪುನು ಮಡಲ್ ಬಾರ್ದು ಮಡಲ್ ಬಂದ ನೀರ್ ನೆಲ ಪೂರ ಪಸೆ ಬರ್ಪು ಅವು ಪೂರ ಉಜ್ಜೆ ಪತ್ತು ಜಾಗೆಡ್ ಇಲ್ಲು ಕಟ್ಟಂಡ ಉಂಡತ್ತ ಈ ಪಂಚಾಂಗ ಮಾತ ಪೂಜೆ ಐದು ಪೂರ ನೆಲ ಪಸೆ ಬರ್ಪುಂಡು ಮಡಲ್ ಮಾತ ಪಾರ್ದು ಅಂಚಿನ ಜೆಪ್ಪುನು ಬೊಕ್ಕ ಇಡೀ ಒಂಜಿ ಕರೆಂಟ್ ಲಜ್ಜಿ ಅವು ಚಿಮಿಂದ ಒಂಜಿ ಗೋಡೆ ಒಂಜಿ ಹೊಟ್ಟೆ ಮಲ್ತದ ಐಟ್ ಒಂಜಿ ಒಂಜಿ ಚಿಮಿಂದ ದಿಪಿನಿ ಇಡೀ ಇಲ್ಲ ಒಂಜಿ ಚಿಮಿಂದ ಬೊಲ್ಪು ಐತೆ ಓದೋಡು ಗಾಳಿಗೆ ತೆಕ್ಕು ನಾವು ಅವು ಗಾಳಿಗೆ ತೆಕ್ಕೊಂಡು ಅವು ಪೂರ ಈಗ ಚಿಮಿಂದನ್ನೇ ಪೂಜಿ ಒಲ್ಲ ಬಲಿತಿಲ್ಲ ಬೋದು ಒಂಜಿ ಕ್ವಾರ್ಟರ್ದ ಕುಪ್ಪಿ ಬರ್ತಬೋದು ಚಿಮಿಂದೆಣ್ಣೆ ಏನು ಖಾಲಿ ಆತಿನ ಕ್ವಾರ್ಟರ್ದ ಕುಪ್ಪಿ ಅಂದ್ ಐಟೆ ಐಟೆ ಚಿಮಿನಿಲ್ಲ ಮಲ್ಬರೆ ಬೊಕ್ಕ ರಡ್ಡ್ ಚಮಚ ಚಾತ ಪೊಡಿ ಕೊರ್ಲೆ ಒಂಜಿ ಅರ್ಧ ಲೋಟೆ ಸಕ್ಕರೆ ಕೊರ್ಲೆ ಅಂತ ಏನ್ ಕನ್ಪಿನಿ ರಡ್ಡು ರಡ್ಡು ಕೈ ರಡ್ಡು ಸರಿ ಅಣ್ಣ ಸೊಲ್ಮೆಲು ಸೊಲ್ಮೆಲು ಲೆಕ್ಕ ರಡ್ಡು ಕೈ ಮುಂಚಿ ಜಯಲಕ್ಷ್ಮಿ ಪಾಲನ್ ಜಯಲಕ್ಷ್ಮಿ ಪಾಲನ್ ಉಡುಪಿ ಯಾರು ನಮಸ್ಕಾರ ಪಡೊಂದುಲ್ಲೆರ್ ಅಂಚನೆ ಪ್ರಶಾಂತ್ ಕೀದಿಯವರು ಕಪ್ಪೆಗೆ ಮದ್ಮೆ ಮಲ್ತಂಡ ಬರ್ಸ ಬರುವ ಅದಕ್ಕೆ ಬಂದುಲ್ಲೆರ್ ಅಂಚನೆ ವಸಂತ್ ಶೆಟ್ಟಿ ಬೆಳ್ಳಾರೆ ಆರ್ ಸೊಲ್ಮೆಲ್ ಪನೊಂದು ವಸಂತ್ ಶೆಟ್ಟಿ ಬೆಳ್ಳಾರೆ ಕನ್ನಡ ಸಂಘದ ಸಂಘದ ಅಧ್ಯಕ್ಷರು ಅಧ್ಯಕ್ಷರಾದಿತ್ಯನಾರು ತುಳುತ್ತಾಲ ಬಾರಿ ಬೇಲೆ ಮಲ್ತದುಲ್ಲೆರ್ ಅಲ್ತ ಬಿನಿ ಇತ್ತೆ ಡೆಲ್ಲಿದ ಅವಸ್ಥೆ 51 ಡಿಗ್ರಿ ವಿದಾಯ ಪೋಂಡ ಖರ್ಜುರಂಜನ ಬೇರ ಈ ನಮ್ಮ ತೂಮಲ್ಪುನಗ ದಿಕ್ಕಿಲ್ದ ಇದ್ರು ಕುರುನಗ ನಮ್ಗೆ ಮೋನೆಗೆ ಬರ್ಪುಂಡ ಏರಿಯಾ ಹಾಕೊಂಡತ್ತೆ ಅಂಚ ಅವ್ಲು ಏರ್ಪೋರ್ಟ್ ವಿದಾಯ ಪೋಂಡಗನೆ ಅಂಚ ಆಪುಂಡು ಕಾರಣ ಪನ್ಪೇರು ಮಾತೆಲ್ಲ ಮರ ಇಜ್ಜಿ ಪೊಲ್ಯೂಷನ್ ಆಂಡ್ ಮಾಡ ಅವು ನಿರಂತರ ನಡತೊಂದುಂಡು ಅವು ಉಂತು ಲೆಕ್ಕಜ್ಜಿ ಇತ್ತಾರು ಪಂಡೆ ನಾಗಬನಕ್ಕೆ ಕಾಂಕ್ರೀಟ್ ಬಾರ್ದೆರಂದು ಅವು ಏಪ ಉಂತುನು 1 ಲಕ್ಷ ಮಿತ್ತು ನಾಗಬನ ಇತ್ತನು ಮಾತ ಕಡ್ತದ ದೆತ್ತೇರಿ ಅಪಗಂಡ ಒಂದು ನಾಗನ ಶಾಪತ್ತ ಖಂಡಿತ ಖಂಡಿತ ಪ್ರಕೃತಿದನೇ ನಮ್ಮ ಪನೊಂದೇ ಉಲ್ಲ ಜಾಗೃತಿ ಮಾತ್ರ ನನ್ನ ಏತೋ ವರ್ಷ ನಮ್ಮ ಬಾಯ್ಡೆ ಪಾತಿರುವಂತದ್ದು ಅವೇನೊಂಜಿ ಕಾರ್ಯ ಅನಿವಾರ್ಯವಾದ ಮರನ್ ಕಟ್ತಂಡ ಆ ಒಂಜಿ ರಡ್ಡ ಅಡಲ್ಲ ನಡ್ಪಿನ ಕೆಲಸ ಇತ್ತುಂಡು ಗೊತ್ತುಂಡ ಅಷ್ಟೇಮಿದ ಮನದಾನೆ ಜೋಕುಲ್ಡ ದೈ ದೀಪಾವನ ಇಂಚಿನ ಬೇತೆ ಬೇತೆ ಒಂಜಿ ಪ್ರತಿ ಒಂಜಿ ದೈ ದೀಪಾವನ ಇತ್ತಿನ ಕ್ರಮ ಇತ್ತುಂಡು ಇತ್ತೆ ಓಲ್ ದೀಪಾವೇರು ದೀಂಡಲ ಮುರಣೊಂಜಿ ಏರ ಬಂಡೇರು ಒಂಜಿ ದೈ ದೀಪಿನತ್ತು ಬರ್ಪಿನ ವರ್ಷ ಬರ್ತ್ಡೇ ದಾನಿ ಪುಟ್ಟದಿನ ದಿನತ್ತಾರೆ ದೈ ದೀಪಿಯರಿಗೆ ನನ್ನೊಂಜಿ ಪುಟ್ಟದಿನ ದಿನತ್ತಾರೆ ಐತಲ ಪುಟ್ಟದಿನ ದಿನ ದೈ ದೀನ ದೈ ಐತಾತಿಗೆ ಫೋನ್ ಪ್ರಯೋಜನ ಕೆಲವು ಸಂಸ್ಥೆಲು ಒಂಜಿ ಗುರಿ ತೂದು 5 ವರ್ಷ ಅವೇ ಗುರಿಟ್ಟು ವನ ಮಹೋತ್ಸವ ಮಂದಿನ ಕೆಲವು ಸಂಸ್ಥೆಗಳು ಫೋಟೋಕ್ಕೋಸ್ಕರ ಈ ಬದ್ಧತೆ ಇಜ್ಜಿ. ನಮಸ್ಕಾರ ನಮಸ್ಕಾರ. ಹಲೋ ಬಲ್ಲೆ ಬಲ್ಲೆ ಗುರುಕುಲಕ್ಕೆ ಸುರುಕುಟ್ಟು ನಮಸ್ಕಾರ. ಮಣಿ ಪೂಜಾರಿ ತಥಾಸ್ತು ತಥಾಸ್ತು ಕಾವಡು ಬಕ್ಕ ನವೀನಣ್ಣ ನಮಸ್ಕಾರ. ನಮಸ್ತೆ ನಮಸ್ತೆ ಅಣ್ಣ ಪಲ್ಲೆ ವೀಣಕ್ಕ ಚೇಳಾರಿ ಗೊತ್ತು ಅಗೊಳ್ಳಿ ಮಂಜಣ್ಣ ಇಲ್ಲದಾರೆ ಅಣ್ಣ ಮರಿಯಲ್ಲ ಬಾರಿ ಇತ್ತ ಮರಿಯಲ್ಲ ಇತ್ತ ಓಡ್ ಮರಿಯಲ್ಲ ಇನ್ನೆಂಚ ವರ್ಷ ಇನಿ ಮಧ್ಯಾಹ್ನಕ್ಕ ವರ್ಷ ಗುಳ್ಳೆ ಮರಿಯಲ್ಲ ನನ್ನ ಪಟ್ಟಿ ಗುಳ್ಳೆ ಮರಿಯನತ್ತೆ ಮರಿಯಲದ ದುಂಬುದ ಮರಿಯಲ ಬೇತೆ ಇತ್ತದ ಮರಿಯಲ ಬೇತೆ ದುಂಬುದ ಮರಿಯಲ ನನ್ನ ಒಣಸು ಗಿಜ್ಜಿ ಆದಾಗ ಶಾಂತಾನಿ ಕೆರಂಗ್ ಬೇಯ್ಪಾದ ತಿನ್ಪುಣ ನೆತ್ತ ಬೆದರ್ದಾರಿ ಮಲ್ತದಿಪ್ಪರು ದುಂಬ ಬೆದರ್ದಾರಿ ಇತ್ತು ಒಣಸು ಮಲ್ತಾರೆ ಬೆದರ್ದಾರಿ ಮಲ್ತು ಅಂತಾರೆ ಐದಕ್ಕ ಇದ ಕೆಲವು ಪೆಲಕಾಯಿ ಪೆಲಕಾಯ್ದ ಪಚ್ಚಿಲು ಎಂದು ಮಲ್ತದಿಪ್ಪರು ಉದಾದ ಕಾಯ್ತದಿಪ್ಪರು ಚಂಡಿಗೆ ಮಲ್ತದಿಪ್ಪರು ಪೂರ ದುಪ್ಪದ ಮರಿಯಲ್ಲ ಇತ್ತದ ಮರಿಯಲ್ಲ ಅಲ್ಲಜ್ಜಿ ಫೋನ್ ಮಲ್ತಿ ಕೂಡಲೇ ರಪ್ಪ ಬರ್ಪುಣತೆ ಇಲ್ಲದ ಬಾಕಿಲಿಗೆ ಇಲ್ಲದ ಬಾಕಿಲ್ಗೆ ಬರ್ಪುಣತೆ ನಂದು ಬಕ್ಕ ಓ ಎಡ್ಡೆ ದುಂಬುದ ಎಡ್ಡೆನೆ ಇತ್ತದ ಎಡ್ಡೆನೆ ಎಡ್ಡೆ ದುಂಬುದನೆ ಇತ್ತದ ಬರ್ಪುಣ ಕೆಮಿಕಲ್ ಬೊಕ್ಕ ಈರ್ ಬಂಡಾರ ಕಾಲ ಮುಂದೆ ಬರ್ಪುಣ ಎಡ್ಡೆ ಆತ ಅಂದ್ ಬರ್ಪುಣ ಎಡ್ಡೆ ಅಂದೆ ಬರ್ಪುಣ ಐಟೆ ಇಂಚಿನ ಬರ್ಪುಣಂತೂ ಅವು ಮುಖ್ಯ ಒಂದು ಜಿನ ಅದು ಗುರುಕುಲ ಬಾರಿ ಅನುಭವ ಉಂಟು ಜಾಸ್ತಿ ಬಣ್ಣಕ ಮರಿಯಲದರಾರು ಅರೆಗಣ್ಣ ಜಾಸ್ತಿ ಉಂಟು ಅನುಭವ ಐಕೇರೆಂಗ್ ಕುಲ್ಲವನು ಆರ್ನ ಅನುಭವನು ಇತ್ತದ ಜೋಕ್ಲಿಗೆ ವಿಶೇಷವಾದ ತೆರಿಪವನ ಪ್ರಯತ್ನ. ಮೊಬೈಲ್ ಬತ್ತೊಂದು ಕುಲ್ಲುಂಡ ಅವು ಇತ್ತದೆ. ಗಂಗಾಧರಣ್ಣ ಸಮಸ್ಯೆ ಏನೇ ಗೊತ್ತೇ ನಮ್ಮ ಎನ್ನೂನು ಜೋಕುಲ್ ಕೇನುವ ಇಲ್ಲದ ಪಂಪಿನ ಕೆಲಸ ಮಲ್ಪೋಡು ಗಂಗಾಧರಣ್ಣ. ಇತ್ತ ಈರ ಈ ಬರ್ಮುಡದ ಅಜ್ಜರ ನಗಲು ಚುಡಿದಾರದ ಅಜ್ಜಿ ನಗಲು ದಾದ ಪಣ್ಣು ವಾ ಅನುಭವ ಮಾಡಿದೆ. ಅತ್ತೆ ಇತ್ತ ಎಂಜಿನ ಗೊತ್ತಿಲ್ಲ ಎಜುಕೇಶನ್ ಏತಲಾ ಉಂಡು ಸಂಸ್ಕಾರದ ಶಿಕ್ಷಣ ಕೂಡ ಇಜ್ಜಿ ಅಂಚಾದ ಜೋಕ್ಲಿಗೆ ಐನ ಅನುಭವ ಇಜ್ಜತೆ. ಒಂದು ಖಾಲಿ ಭಾಷಣ ಬರೀಡು ಒಂದು ಭಾಷಣ ಬರೀಡು ಅಂದ್ರೆ ಅವೇ ಯಾಕೆ ಎಂಜಿನ ಹೋಗ್ತದೆ ಇತ್ತ ಏನೆಲ್ಲ ದುಮ್ಮದ ದುಮ್ಮು ಇತ್ತ ಅಜ್ಜಿನಕ್ಳು ಬೊಚ್ಚಿ ಇತ್ತ ಮದುವೆ ಆಗ್ಬಿಡ್ದನ್ನ ದುಮ್ಮು ಗುಜುರಿ ಉಂಡಾಗ ಏನ್ ಬೇರೆ ಇತ್ತ ದುಮ್ಮು ಅಂಜನೆ ಅಂಚಿನ ಪರಿಸ್ಥಿತಿ ಬೈದನಿತ್ತ ಗುಜಿರಿ ಉಂಡ ರಾವ್ ಕೇತು ಉಂಡ ಸಂಸ್ಕೃತಿ ತುಳುವಪ್ಪನ ಜಕ್ಕೆಲ್ಲ ಹಿಡಿದು ಪಿದಾಡುಗೆ ನಮ್ಮ ತುಳುವ ಬಣ್ಣದ ಸಂಸ್ಕೃತಿ ಉಂಡಾತೆ ಅವು ತುಳುವಪ್ಪನ ಜಕ್ಕೆಲ್ಲ ಹಿಡಿದು ಪಿದಾಡುಗೆ ಅಲ್ಪೊಡ್ದು ಒಂದೇನು ಮಾತ ಕಲ್ಪ ಒಂದು ಬೋಡು ಅಂದು ಜಕ್ಕೆರಡ್ಡು ಇತ್ತ ಜಕ್ಕೆರಡು ಕೇರ್ನ ಜೋಕುಲೇ ಇಜ್ಜಾತಿತ್ತ ಅಜ್ಜಿಲ ಅಜ್ಜಿಯರು ಅಜ್ಜಿಯರ್ಲ ಅಜ್ಜಿಯರು ತುಂಬೊಂದು ಅಜ್ಜಿ ಮಣ್ಣು ಅಂತೀರು ಇತ್ತ ಅಜ್ಜಿಲ ಅಜ್ಜಿರುತ್ತೆ ಅಜ್ಜಿಲ ಬೊರ್ಚಾತೆ ಉಲ್ಲೇರು ಅನಾಥಾಶ್ರಮ ವೃದ್ಧಾಶ್ರಮ ವೃದ್ಧಾಶ್ರಮ ಅತ್ತೆ. ಬಂದಾಗನೆ ಮದಿಮೆ ಮದಿಮೈನೆಂಟ ಅಣ್ಣು ಬಾರಿ ಶೋಕುಡುಲೆ ಮದ್ಮೇಲೆ ಮಣದರಿ ರೂಮ್ ಮಾಡ್ತದೆ ಬೇತ ಇಲ್ಲಿ ಅಲ್ಲಿಗೆ ಆಪುಜಿಗೆ ಅಲ್ಲಿಗೆ ಅವ್ರು ಅವ್ರಿಗೆ ಸರಿ ಸೊಲ್ಮೇಲಣ್ಣ ಸೊಲ್ಮೇಲೆ ನಮ್ಮ ಕೂಡ ಅಡೆಗೆ ನೆನಪಾಗುಂಡು ದುಂಬುದ ಕೂಡು ಕುಟುಂಬಡು ಮರಿಯಲ್ಲ ಕರಿತೀನಿ. ಅದು ಎಂಕ್ ನೆನಪಾಪುಂಡು ನಿಜವಾದ ಯಾನ ಕಾರ್ತಿಲ್ಡು ಪುಟ್ಟಿನ ಕಟ್ಟಗಡ್ಡ ಮರಿಯಲಡು ಅವ್ಲ ಪಂಜಡಿ ಎಂಕಲ್ನ ತುದೆ ಬರಿಟ್ಟು ಎಂಕ್ ನೆನ್ನ ಅಜ್ಜೆರ್ನಿಲ್ಲ ಜುಲಿಯಾನೆ ಕಡೆ ಪನ್ನಗ ನೆನಪಾಡು ಅವು ಅಲ್ತ ರಾತ್ರಿ ಪಂಡ ಉಂಡತ ಇತ್ತೆಲ್ಲ ಎನ್ನ ಕೆಬಿಟ್ಟು ಪ್ರತಿಧ್ವನಿಸಿನಲ್ಕ ಪಂಡ ಒಂಜಿ ಗೈಡ್ ಕಪ್ಪೆ ಒಂಜಿ ಗೈಡ್ ಮುಟ್ಟೆ ಅವು ಇಡೀ ಶಬ್ದಲು ಏರುನ ಬುಲ್ಲ ಪಂಡ ಆ ಪೊರ್ತುಗು ಜಾಲ್ ಮಿತರ್ದ ಆಲ್ರೆಡಿ ಬಾದ ಆಪುಂಡು ನಮ್ಮ ಬಟ್ಟಲ್ ಬುರದ ಎಂಕುಲು ಜಾಲ್ದ ನೀರುಡೆ ಬೊಲ್ಲದ ನೀರುಡು ಅವಲ ಒಂಜಿ ಖುಷಿ ನಂಕು ಖಂಡಿತ. ಎಂಕ್ಲಿಗೆ ಚೆಲ್ಲರಡು ತೀರ್ಥಕಾರ್ಯದ ಅಕುಲು ಪೂರ ಮಸ್ತ್ ಬೊಲ್ಲ ಬತ್ತಂದ ಅಕುಲು ಬತ್ತಂದ ಮಿತ್ತ ಇಲ್ಲ ಕುಲ್ಲುದು ನಮಕ್ ಖುಷಿ ದಯಬಣ್ಣ ಅಲ್ಪ ನಮ್ಮ ದೋಸ್ತಿನ ಅಕುಲು ಪೂರ ಬತ್ತ ಬೊಲ್ಲ ಜತ್ತು ಉಂಟು ಬೊಲ್ಲ ಜಪ್ಪು ಕಾಪರ ಅತ್ತು ಬೊಲ್ಲ ಜಪ್ಪುನು ಬಂಡ ಎಂಕ್ಲಿ ಬೇಜಾರು ಅಕುಲು ಪೂರ ಪೋಪೇರತ್ತ ಗೆಲ್ಲು ಮಾಡ್ದುವರೆ ಎಂಕ್ಲಿಗೆ ಕೈಕಂಜಿಲ ಮಿತ್ತು ಮಿತ್ತು ಕಟ್ಟುವೆ ಅಂದ ಅಂದ ಬೊಲ್ಲ ಜಪ್ಪರೆ ಬಲ್ಲಿ ಬಣ್ಣ ಬರ್ಸ ಪಡು ಬಣ್ಣ ಆತು ಖುಷಿ ಪಡೋ ನಿಂತ ನಮ್ಮ ಈ ಬರ್ಸೋಲಡು ಇತ್ತೆ ತೋಡುಗು ಕೊಟ್ಟು ಬೂರುಜಿ ಒಡೆ ಜಪ್ಪು ನೋಡಿ ಅತ್ತೆ ದುಮ್ಮದ ಕಾಲಡು ತೂಲಿ ನಮ್ಮ ಒಂಜಿ ಗಮನಿಸಂಡೆ ಹೆಂಗೊತ್ತು ಎಂಕಲ್ನ ಊರಂತೂ ಗುಡ್ಡೆಡ್ದು ಬತ್ತಿನ ನೀರು ಅವು ಜತ್ತದ ಕಡ ತುದೆಕ್ ಸೇರ್ದು ಕಡಲ್ಗೆ ಪೋಪಿನ ಅಂಚಿನ ಪೂರ ವ್ಯವಸ್ಥೆ ಇತ್ತು. ಒಂಜಿ ಕಂಡದ ಬರಿಟ್ಟು ತೋಡು ಅವು ಮಸ್ತ್ ನೀರು ಬರ್ಪಿನ ಅಂಡ ಅಲ್ಪ ಮಲ್ಲ ತೋಡು ಪುಣಿತ ಬರಿಟ್ಟು ತೋಡು ಇಂಚ ಪೂರ ಪ್ರತಿ ಒಂಜಿ ಒಂಜಿ ವ್ಯವಸ್ಥೆ ಪನ್ಪಿನ ಕಾಡ ನೀರು ಅವೇ ಒಂದೆಟೆ ಪೋಡು ಅಂದ ಐತ ತಾದಿ ಬತ್ತೊಂದೇ ತೋಡ ನೀರು ಕಾಡ ನೀರು ತೋಡ ನೀರು ಕಾಡ ನೀರು ಅಂದ್ ಅಂದ ಸತ್ಯಲ್ಲ ಇನ್ನು ಇಂಚ ಇತ್ತಿನ ಉಂಡತ್ತ ಅವು ಕೃಷಿಕ್ಲ ಎಂದೇ ಒಂದಿತ್ತು ಖಂಡಿತ. ಅದು ಕಾಡ ನೀರು ನಮ್ಮ ಬೊಟ್ಟುಲೆಗ್ ಮಾತ್ರ ಅಂದ್ ಕಂಡೊಲೆಗ್ ದಿಂಜ ಅವು ಅಲ್ಪ ಅಲ್ಪ ಬೋಡು ಅಲ್ಪ ಅಲ್ಪ ನಮ್ಮ ಪುಣಿ ಕಟ್ಟ ಅವನ ಕಟ್ತದು ಪುಣಿ ಕಟ್ತದು ತೋಡು ಗಡ್ಡ ಬಾರ್ದು ನಮ್ಮ ಈ ಬರ್ಸ ಕಮ್ಮಿ ಅನ್ನಾಗ ಅವೇನು ಒಂದು ಒಡ್ಡ ಒಂದಿತ್ತ ಇದು ವಾ ಪಂಪುದಲ್ಲ ಅಗತ್ಯ ಜಾಬರ್ದು. ಮತ್ತೆ ಅವು ನೀರಾವರಿ ಬನ್ಪಿನ ಒಂಜಿ ಈ ನಮ್ಮ ಸಾಗೋಳಿಗೆ ಬೋಡ್ತಿನ ನೀರನ್ನು ನಮ್ಮ ಬರ್ಸದ ನೀರನ್ನೇ ಉಪಯೋಗ ಮಲ್ತೊಂದು ಇತ್ತ ಇತ್ತೆ ಅವು ತಿಕ್ಕುಜಿ ಇತ್ತೆ ತಿಕ್ಕುಜಿ ಬಣ್ಣ ಪೇಂಟೆಲೆಡ್ ಪೂರ ನಮ್ಮ ಕೊಟ್ಟರೆ ಅವೆಲ್ಲ ಒಂಜಿ ಒಂಜಿ ಜಾಗೃತಿ ಬರ್ಸ ನೀರನ್ನು ಹಾಲ್ ಮಲ್ಪ ಹಾಲ್ ಮಲ್ಪರೆ ಬಲ್ಲಿ ಎಂದು ನಿಜವಾದ ಅವು ಐಕ್ ಉಪಯೋಗ ಅಂಡ ಉಂಡದು ದಾಲ ಇಜ್ಜಿಡ್ಲ ನಮ್ಮ ಗುಡ್ಡೆಲೆಡ್ ಒಂಜಿ ನಾಲ್ ಗುರಿದೆತ್ತು ದಿಕ್ಕ ನಮ್ಮ ನೀರು ಹಿಂಗಡತ ನೀರು ತಲವಸರಾಪಿನ ಇಟ್ಟೈತೆ. ಅತ್ತ ನಮ್ಮ ಕೆದುನು ಗಿತ್ತ ಕೃಷಿ ಉಂತಾಯ ಒಂಜಿ 4 ಇಂಚಿದ ತಾಂಡ ಕನಿಷ್ಠ ಒಂಜಿ ಕೇಯ್ತ ಮುದೆಲ್ಡ್ ನೀರು ಉಂತೋಡು ಅಂಚಿನ ಕಂಡೊಲೆಡ್ ಇನಿ ಬುಲೈಸೆಲ್ಲ ಇಜ್ಜಾವಂದ ಬೊಡುತ್ನಾದ ಬರ್ಸ ಬರ್ಪುಂಡು ಕಾಲ ಕಾಲಗು ಬರ್ಸ ಬತ್ತುಜಿಡ್ಲ ಇಡೀ ಮರಿಯೊಳದ ಇಡೀ ಸಮಯಡು ಬೊಲ್ಲ ಮಾತ ಬರ್ಪುಂಡು ಬರ್ಸ ಮಾತ ಬರ್ಪುಂಡು ಆಂಡ ನೀರು ಬೂರಿ ಕೂಡ್ಲೆಗೆ ಬರ್ಸದ ನೀರು ಕಡಲ ಬಲ್ಪುಂಡು ದೇಮುಟ್ಟ ಅವೆನ್ ಸಂಗ್ರಹ ಆಪಿನಂಚಿನ ಕೆದು ಇಜ್ಜಿ ಕಂಡೊಲು ಇಜ್ಜಿ ಒಂದು ಮಾತ ಪೋಯಿನ ಹಿಡಿದು ಬೊಕ್ಕ ಒಂದು ಖಾಲಿ ನಮ್ಮ ಪಾದ ಮಾತ ಕಂಡೋಲೆನ್ ಫಿಲ್ ಮಲ್ತದ್ದು ಮಲ್ಲ ಮಲ್ಲ ಕಟ್ಟೋಣಲ್ ಕಟ್ಟೋಣಲ್ ಮಾತ ಬತ್ತುಂಡು ಇಲ್ಲು ಕಾಲ ಪರಿವರ್ತನೆ ಡೆವಲಪ್ಮೆಂಟ್ ಪನ್ಪಿನ ಪುದರುಡು ಪೂರಾ ಡೆವಲಪ್ಮೆಂಟ್ ಬೋಡೆ ಐಟ್ ನಮ್ಮ ಪುಂದತ್ತು ಆಂಡ ಪ್ರಕೃತಿನ ಹಾಲ್ ಮಲ್ತದತ್ತು ಇಂದೆನ್ ಒರಿಪರಿ ಒಯ್ಟ ಸಾಧ್ಯ ಉಂಡು ಅವು ಮಲ್ಪೊಡು ಸುರುತ್ತ ಪ್ರಾಶಸ್ತ್ಯ ನೆಕ್ಕು ಬೋಡು ಈ ಮೂಲಭೂತ ಸೌಕರ್ಯ ನೀರು ಪೋಪಿನ ತಾದಿ ನೀರು ಪೂರ ತೂವೊಂದು ನೀರು ಒರಿಪಾವನ ಕೆಲಸ ಇಲ್ಲಿ ಬೇತೆ ಬೇತೆ ಐತ ಯೋಜನೆಲ್ಲ ಉಂಡು ಅವಿನೊಂಚೂರು ನಮ್ಮ ಜನಕುಲ ಕೊಟ್ಟಾರ ಚೌಕಿ ಬಂಡ ನೀರು ಅಲ್ಪ ದಿಂಜುಂಡು ಮುರ್ಕೊಂಡು ಕರಿನ ವರ್ಷ ನಮ್ಮ ಒಂಜಿ ಪಟ್ಟಾಂಗಣ ಪೇಂಟೆ ನೀರು ಒಂಟೆಡು ಪೋವ ಒಂಜಿ ಪಟ್ಟಾಂಗಣದ ಪಾತ್ರ ಐದು ದಾದ ಬಂದಾಗ ಆತು ನೀರು ಒಂಜಿ ಈಸು ತಪರದ ಪೈಪುಡು ಅವಲ ಅರ್ಧ ಕಜಾವ್ ದಿಂಜದು ಪ್ಲಾಸ್ಟಿಕ್ ದಿಂಜದು ಭಾರಿ ಪ್ಲಾಸ್ಟಿಕ್ ಸಮಸ್ಯೆ ఒక ಪೂರ್ವ ತಯಾರಿ ತಾಯಿಗೆ ಸಂಬಂಧ ಪಡೆದ ಅವಿದ್ಯಾವಂತರು ಮಲ್ತೊಂದಿತ್ತಿನ ಮರಿಯಲದ ಅಟ್ಟನೆ ಪೇಂಟೆಡ್ ಇತ್ತೆ ಮಲ್ಲ ಮಲ್ಲ ಇಂಜಿನಿಯರ್ ನಕುಲು ಅಕುಲು ಮಕ್ಕಳು ಪೂರ ಮಸ್ತ್ ಕಲ್ದಿನಕುಲು ಏರ್ಲ ಮಲ್ಪುಜೇರು ಅವು ವರ್ಷ ಬತ್ತಿ ಬಕ್ಕನೆ ತೆರಕುಲು ಐಟು ಒಂಜಿ ಎರಡು ಜನ ಆಡಳಿತ ವ್ಯವಸ್ಥೆ ಆಡಳಿತ ವ್ಯವಸ್ಥೆ ಅಂಚ ಉಂಡು ಅಂದಪ್ಪ ಅಂದ ಪಂಡ ಏರಿಗ್ಲ ಅಕಲ ಸ್ವಾರ್ಥನೇ ತೂಪಿನತ್ತಂದೆ ನರಮಾನಿ ಸಮಾಜಗಾತ್ರ ಬದುಕುನಕುಲು ಯೋಚನೆ ಮಲ್ಪುನಕುಲ್ಲ ಇಜ್ಜಿ ನನ್ನ ಮರಿಯಲ ದುಂಬುದ ಮರಿಯಲ ಕೆಲಸನೇ ಮಲ್ಪುಜೇರಕುಲು ದುಂಬುದ ಮರಿಯಲ ಬನ್ನ ಕುಡಂಜಿ ಕುಂಟು ನುಂಗುಜಿ ಅಂಚಿತ್ತಿನ ಕೊಡ್ತರು ವ್ಯವಸ್ಥೆ ಒಯ್ಟೆ ದುಂಬು ಒಂಚೂರು ಒಂದು ಅಪಗಂತ ರಪಕ್ಕಗಂತದ ಆಜಿಡ್ನ ದಾಯಗ್ ನಮ್ಮ ದಿಕ್ಕೆಲ್ ಕನಕ್ ಬಾರ್ದು ಐತ ಮಿಂತು ಬಾರ್ದು ಅವೇನ್ ನುಂಗ ಒಂದಿತ್ತಿನ ಇತ್ತು ಶಾಲೆ ಬೋರೆ ರಡ್ಡು ಕುಂಟು ನಮ್ಮಡ ಒಂಜಿ ಚೆನ್ನಿ ಅಂಡ ಮನದಾನಿಗೆ ರೆಡಿ ಅವಳತ್ತ ಐಕ್ ಕಣಕ್ ಪೂರ ಅವಳು ಕಣಕ್ಲದ ಅದಕ್ಕೆ ಇದ್ದಿದ್ದ ಪೊತ್ತುಜಿ ಮರ್ಸು ನನೇದು ಮಲ್ಲ ತವೋಡು ಚಡ್ಡಿನ ದಿನ ಉಂಡು ನಿಜ ಪೂರ ನುಂಗುದೇ ಬರ್ಪಿನ ವ್ಯವಸ್ಥೆ ನಮ್ಮಲ್ಲಿ ನುಂಗುದೇ ಬರ್ಪು ಅತ್ತೆ ಇತ್ತೆ ನುಂಗುದು ಬರಡೊಂದುಂಚಿ ನಮ್ಮಡು ಒರಿ ಒರಿ ಎಡೆ ಎತ್ತೆ ಅಂಗಿಲು ಬೊಕ ಅವೇನೆ ಬನ್ನಿ ತಿಂಗಳು ತಿಂಗಳು ರೆಡಿ ಬಡಪಿನಂತ ಅಂಗಿಲು ಅಂಗಿಲು ದಿನಕ್ಕೊಂಜಿ ಬಾಡ್ನಾತು ಉಲ್ಲ ಅಚ್ಚ ಅದು ತುಲ್ಲ ಕೆಲವು ಸರ್ತಿ ದಾದಾಪುಂಡು ನಂಗೆ ಈ ಒಂಜಿ ನಮ್ಮ ಎಂಚಿನ ಪನ್ಪೇರು ನೆಸೆಸಿಟಿ ಪನ್ಪಿನ ಉಂಡತ್ತ ನರಮಾನ್ಯಾಗ ಎಂಚಿನ ಮಲ್ಪುಲಿ ಪಂಡ ಒಂಜಿ ಯೋಚನೆ ಪುಟ್ಟಾವುಂಡು ಒಂದು ಇತ್ತೆ ಅವು ಅಗತ್ಯ ನೆಜ್ಜಿ ಬಂಜಿಗ್ ಬಡ ಉಜ್ಜಿ ಪಂಡ ಬಡವ ಆಪುಜಿತ್ತೆ ಏರೆಗಿಲ್ಲ ಆಯ್ತೊಟ್ಟಿಗೆ ಕುಂಟದ ಅಗತ್ಯ ಇಜ್ಜಿ ಊಲ ಮುರ್ಚಿ ಬರ್ಸೋಡ್ ನನೆ ಉಡಂದೇ ಇಜ್ಜಿ ನಂಗೆ ಐಟ್ ತಿಕ್ಕಿನ ಖುಷಿತ್ತ ಒಂಜಿ ಅನುಭವನೇ ನಂಗೆ ಇಜ್ಜಿಡ ಇತ್ತೆ ಐಸ್ ಕ್ರೀಮ್ ತಿಂದಿನಾಯಗತ್ತ ಕುಡೋರ ತಿರೋಡೊಂದು ಆಪಿನಿ ಬರ್ಸೋಡು ನನೆಪಿನಿ ಬಂಡ ದಾದಂದೆ ಗೊತ್ತಾಯ್ಜಿ ಗೊತ್ತಿಜ್ಜಿಡ ನಮ್ಮ ಜೋಕುಲು ಇಂಚ ಕೆಸರುಡು ಒಂಜಿ ದಿನ ಅದು ಬೊಕ್ಕೊಂಜಿ ನಮ್ಮ ಜೋಕುಲನೆ ತಪ್ಪು ಅನ್ಪಣ ಯಾವೆ ಒಂಜೇ ದಿನ ನಮ್ಮ ಅಪ್ಪ ಮೇಲ ಜೋಕ್ಲೇನು ಓಲ್ ಕೆಸರು ಜಪ್ಪರೆ ಬಿಡು ಇರತ್ತೈತೆ ನಡಪಡತ್ತೆ ಒಂತೆ ಐನ್ ವರ್ಷ ಡಾಕ್ಟರ್ ನನಗೆ ಏನು ನನ್ನ ಕೆಸರು ಏತ್ ಅಗತ್ಯ ಏತ್ ಅಗತ್ಯ ಇನ್ನು ಅವೇನೇ ಚಿಕಿತ್ಸೆ ಕೆಸರೇ ಮರ್ದು ಇತ್ತೆ ಮೇಯ್ಕ್ ಪೂಜಿದ ನ್ಯಾಚುರೋಪತಿ ದಾಕುಲು ಅದೇ ಅವೇನು ಮೇಯ್ಕ್ ಚೂದಿದೆ ಒಂಜಿ ಚಿಕಿತ್ಸೆ ಮಲ್ಪೆ ಮಡ್ ಥೆರಪಿ ಮಡ್ ಥೆರಪಿ ಕೆಸರು ಮೇಯ್ತ ಬಣ್ಣನು ಅವು ನಮ್ಮ ತಾತ್ಕಾಲಿಕವಾದ ನಂಗೆ ನರಕ ತೋಜಿನಲ್ಲ ಆ ಸಪ್ ಮಣ್ಣು ನಮ್ಮ ಮೌನದ ಕಾಂತಿನ ವರ್ಚಸ್ಸನ್ನು ಮಾತ್ರ ಜಾಸ್ತಿ ಮಲ್ಪುನಂಚಿನ ಶಕ್ತಿ ಆ ಮಣ್ಣಿಗೆ ಉಂಡು. ಆ ಮಣ್ಣದ ಶಕ್ತಿನ ನಮ್ಮ ದೈವಾರಾಧನೆ ಪನ್ಪೇರು ಯಾನು ದೀತಿಕಾರ ಮಣ್ಣಡು ಕೊಲ್ತುಂಡಾಂಡ ಮಾತ್ರ ಎನ್ನ ಬಾಯಡು ಸತ್ಯ ಬರುವು ಅಂಚ ಇತ್ತೆ ಪೊಸತ್ತು ಶುರುವಾತನು ಬಜಿಕಾರ ನಡಪುನಂಚ ಬಜಿಕಾರ ನಡಪಡು ಮಣ್ಣಿಗೆ ತಾಗಡು ಭಾರತ ನೋಡು ಒಂತಂತ ಈಗೇನ ಒಂತಂತ ಬರಂದುಂಡು ಪುಟೊಂದು ಅಡೆಗೆ ಎಲ್ಲ ಹೋಗುದಿಲ್ಲ ಆಂಡ ಸರ್ವನಾಶ ಆಯ್ನ ಹಿಡಿದ್ಬಕ್ಕ ಒಂದೇನು ಮಾತ ಕಂತಂಡದಾದ ಪ್ರಯೋಜನ ಅವೇ ರೀತಿ ಉಂತಾವಡು ಪ್ರಾಯಶಃ ಮರ ನಡ್ಪುನ ಒಂಜಿ ಬಾರಿ ಮಲ್ಲ ಅಭಿಯಾನ ನಡಪುಡು ಏರು ಮಾತ ಬನ ಕಡ್ದೇರು ಅಕುಲು ಬನಟ್ಟು ಕೂಡ ನಡೋಡು ಬೇತ ಬೇತನ ಒಂದು ಮನ ಒಂದಿತ್ತು ಆ ಗ್ರೆನೇಟ್ ಗರ್ತು ದಕ್ಕೋಡು ಅವೇನು ಅವು ನಾಗನ ಸಮಾಧಿ ಎತ್ತವು ಅವು ನಾಗ ಬನ ಕೂಡ ಪಿರಬಾರಡು ಅಂಚಿನ ವ್ಯವಸ್ಥೆ ಏರು ಆಲೋಚನೆ ಮಲ್ಪೇರು ವಾ ಧಾರ್ಮಿಕ ಮುಖಂಡರಾವಡು ಅವೇನು ಮಲ್ಪವನಕಲಾವಡು ಅಥವಾ ಐಕ್ ಉದ್ದುದು ನುಡಿಗೊರ್ಪಿನ ಪಾತ್ರೆನಕಲಾಡು ಮಕ್ಕಳು ಒಂದೇನು ಮಾತು ದಾಯಿಗೆ ತೆರೆಯುಜರು ಅತ್ತೆ ಅಕ್ಕಲು ಬಂಡೆರಡ ಒಂಜಿ ಚೂರು ಅವೇನು ಒಂಜಿ ದಾನಿಕುಲು ಕೇನಿರತ್ತ ಖಂಡಿತ ಖಂಡಿತ ಏರು ಪನ್ನುಡು ಅಕಲೆ ಪನ್ನುಡು ಅಕಲು ಬಿಟ್ಟು ಕೊಟ್ಟಿದ್ದೇನೆ ಕಡೀರಿಂದ ಮಂಡ ಜನಕ್ಕೂ ಒಂಜಿ ಮಾರಲ್ ಕರೇಜ್ ಬರ್ಪುಣ ಕಡುಪುಗ ಅವಿತ ಬದಲಾವಣೆಗೆ ನಮ್ಮ ಸಾವಿರ ಸರ್ಕು ಪಣದು ಪಣದು ಆಂಡ್ ಮಾತ ಮೀಡಿಯಾ ಪಂಡು ಪಂಡು ಕಡೆಕ ನಿಷ್ಠುರವಾದಿ ಇಂದು ಪನ್ಪುನ ಒಂಜಿ ಲೇಬಲ್ ನಮ್ಮ ಇತ್ತು ಬರ್ಪು ಒಂದಿನ ಮಾತ ತೆರಿಯೋಡು ನಮ್ಮ ಜನಕ್ಕಳಿಗೆ ಒಂದಿನ ಮುಂದೆ ಆ ಪ್ರಜ್ಞೆ ಬರೋಡು ನಮ್ಮ ಮಿತ್ತದ ಕಾಲಗಳು ನಮ್ಮ ಈ ಸಂತತಿ ಉನ್ನತಿ ಒಂದು ನಾಶಾಪನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನು ನಂಕೊಂಜಿ ಅವಕಾಶ ತೆಗೆದನು ಅರ್ಧ ಹಂಚಿ ಅರ್ಧ ಹಂಚಿ ಒಂಜಿ ಪರ ಬದುಕ ಅರ್ಧ ಹೊಸ ಬದುಕ ಅರ್ಧ ತೆಗೆದು ಅಂಚಾದ ಈ ಮರಿಯಲದ ಈ ಕಥೆನು ಪುಲ್ಕಟ್ಟದ ಕಥೆನು ಮಾತ್ರ ಪನ್ಪುನಂಚಿನ ಒಂಜಿ ಅವಕಾಶ ಬರ್ತದೆ ದೇವಣ್ಣ ಪುಲ್ಕಟ್ಟೆ ಪಂಡ ಒಂಜಿ ತೇರಂಟ ಪಂಡ ಜೋಕ್ಲಿಗೆ ಅರ್ಥನೇ ಆಪುಜವು ಎಂಚಿನಂದು ಒಂಜಿ ಪಲ್ಲಿ ತುಂಡ ಊರು ಬುಡ್ದು ಬಲಿಪುನಂಚಿನ ಜೋಕುಲು ಐತ ಜೀವನ ಕ್ರಮ ಎಂಚಿನ ಒಂಜಿ ಪಲ್ಲಿ ವಿಷನ ಅತ್ತ ಅಂದ ಐತ ಪ್ರಯೋಜನ ಎಂಚಿನ ಏತು ಕಿಲಿಂಜಿ ಏತು ಉಮಿಲಿನ ತಿನ್ಬಿಡು ಒಂದೇನು ಮಾತ ತೆರೆಯೋನಂಚಿನ ಶಕ್ತಿ ಇಜ್ಜಿ ಅತ್ತಂದಂಡ ಇತ್ತೆ ವಿಸತ ಜಂತುಲು ಪರೆ ಅವು ವಿಸತ ಜಂತು ಆ ವಿಷ ಉಂಡ ಇತ್ತೆ ಜೋಕುಲೆ ವಿಷ ಜಂತುಲು ಇತ್ತೆ ಕೇರನ ಒಲ್ಲನ ಉಚ್ಚು ಮಾತೆಕ್ಲ ಉಚ್ಚಿಂದು ಬಂದಿನಿ ನಂಜಿಗೆ ಅಂಚಾತ ನಮ್ಮ ಇತ್ತೆ ನಮ್ಮ ಇತ್ತೆ ಮಾಡುತ್ತವರು ಮುಲಿ ವರ್ಷಲ ಇತ್ತೆ ತುಳುನಾಡದ ಮಾತ ಅರಮನೆಗಳು ಸಮೇತ ಮಾತ ಮುಲಿತ ಮಾಡುತ್ತೆ ನಮ್ಮ ಚರಿತ್ರೆಯನ್ನು ತುಳುನಾಡ ಮುಲಿತ ಮಾಡುತ್ತನು ವರ್ಷ ಮಣ್ಣದ ಗೋಡೆ ಇತ್ತು ಮಣ್ಣದ ಗೋಡೆ ಇತ್ತು ಪೂರ ಇತ್ತು ಇತ್ತೆ ಅವು ತೋರೊಂದಿತ್ತಿಜಿ ಆಂಡ ಇತ್ತೆ ಸ್ಲ್ಯಾಬ್ ತೋರು ಸ್ಲ್ಯಾಬ್ ತೋರುಂಡು ಲೀಕೇಜ್ ಬಂತು ಒಂಜಿ ಡ್ರೈನೇಜ್ ಬ್ಲಾಕ್ ಒಂಜಿ ಲೀಕೇಜ್ ಒಂದು ರಡ್ಡು ಮಲ್ಲ ಸಮಸ್ಯೆ ಇನ್ನು ಹೊಸ ಹೊಸ ಕಾಲೋಡು ಹೊಸ ಬದುಕಡು ಬೈದು ಖಂಡಿತ ಮುಗಿಬಿನ ಚಿಂತನೆ ಪೊರ್ತು ಬೈದನು ವಿಣಕ ತುಳುವ ಪೊಣ್ಣು ಪೊಂಜೋಲ್ನ ನಿಲೆಟ್ ಮರಿಯಲ್ಲ ಅಂದ್ ಮರಿಯಲ್ಲ ನಮ್ಮ ಡಾಕ್ಟರ್ ಪನ್ಯಲ್ಕನೆ ನಮ್ಮ ಇತ್ತೆ ಅವೇನೊಂಜಿ ಅನುಭವಿಸಿದ ನಕಲು ನಮ್ಮ ಆತ ಆ ಒಂಜಿ ಖುಷಿ ಮರಿಯಲ್ಲ ಬಣ್ಣ ಅವು ಬುಕ್ಕ ದಾಲತ್ತ ಪ್ರಕೃತಿ ದೊಟ್ಟಿಗೆ ಬದುಕುನೇನು ನಂಗೆ ತೆರಿಪಾಗಿದೆ ಒಂಜಿ ಆಟಿದ ಅವು ಅಡಿಗೆ ಅವಾಡು ತಿಕ್ಕಿನೇನು ಪೂರಾ ಬೇಪಾದ ತಿಂಡದು ಐಟಿತ್ತಿನ ಸತ್ತೋಲು ಅವು ನಮ್ಮ ತೆರಿದ್ ತಿಂತಾನ ಬಡವು ತಿಂತಾರೆ ಗೊತ್ತಜ್ಜಿ ಆಂಡ ಅವು ಎಡ್ಡೆ ತಿಂತಿದ್ದಾರೆ ದೇಪನ್ನಗ ಅನುಭೂತ ಅಂದುಂಡು ಅನುಭವ ಸಿದ್ಧ ಕೆಲವೊಂದು ತಿಂದು ತೈದಿನೆಲ್ಲ ಉಪ್ಪರಗೆ ಅಂದ ಕಾಲ ಕಾಲಕ್ಕೂ ಅವು ಒಂಜಿ ತಪ್ಪು ತಿಂದು ಬಂಜಿ ಬೇನ ಕಡಿಮೆ ಆನಂದ ಅವೇ ತಪ್ಪು ನಾಡಬಹುದು ಬಂಜಿ ಬೇನ ತೊಂದಿನ ಈ ನಾಗರಿಕತೆ ಬುಲೇನಗ ಅಥವಾ ವಿಜ್ಞಾನದ ಒಟ್ಟಿಗೆ ಬುಲೇನ ವಿಜ್ಞಾನ ಅಂತ ಪನ್ನೀರ ಅವೇನು ಜ್ಞಾನ ಅಂತ ಪನ್ನಲಿ ಆತೆ ಅನುಭವಿಸ ತಿಂಡಾವು ಅವನೇನು ಮಾತ್ರ ಅನುಭವ ಕಾಲ ಕಾಲಕ್ಕೂ ಅನುಭವಿಸದ ಅನುಭವಿಸದ ಬತ್ತಿನಂಚಿನ ಅನುಭವ ನಿಜ ಅಕಲ್ಲ ತ್ಯಾಗ ನಮ್ಮ ನೆನಪು ಮಲ್ಪಡಿ ಇನ್ನು ಬದುಕು ಕಟ್ಟರೆ ಸಾದಿ ಮಲ್ತು ಕೊಟ್ಟನ ಇನಿ ಪರಬರನ್ನು ನಮ್ಮ ದೂರ ಮಲ್ತ ನಮ್ಮದು ಪ್ರಾಯ ಜಾಸ್ತಿ ದಾಗಲು ಅಕಲೆಗೆ ಒಂಜಾತ ಜೀವನದ ಅನುಭವ ಇತ್ತು ಸುಖ ಕಷ್ಟ ಅವೊಂಜಿ ಲೈಬ್ರರಿ ಆ ಲೈಬ್ರರಿನೇ ಅವೇನು ಕೌಂಟಿಗೆ ದೀಯ ಅಂಚಿನ ಬದುಕು ನಮ್ಮ ನಮ್ಮನೇ ಮಲ್ತೊಂದು ಬೈದಿನ ಅಂಚಿನ ಇನ್ನು ಐಕ್ ಐತ್ ಬದಲಾವಣೆದ ಅವಶ್ಯಕತೆ ಉಂಡು ಜನಕುಲು ತೆರೆಯೋಡು ಖಾಲಿ ಸರ್ಟಿಫಿಕೇಟ್ದ ಡಿಗ್ರಿ ಅಥವಾ ಪೋಸ್ಟ್ ಗ್ರಾಜುಯೇಷನ್ ಅವು ನಾಲೆಜ್ ನಂಕತ್ತು ನಮ್ಮ ಎಂಚ ಬದುಕೋಡು ಅವು ಊರಿಯಾಗಿದಾರ ತೊಂದರೆ ಒಂದು ಲೆಕ್ಕ ಒಂಜಿ ಉಪಕಾರದ ಸ್ಮರಣೆ ಜನಕುಲು ನಮ್ಮ ಹಿರಿಯರ ನಗುಲು ಪಂತೇರು ನಿನ್ನ ಬದುಕಡು ಒಂತೆ ದುಡ್ಡು ಮಲ್ಪಿ ಒಂತೆ ನಿಕ್ ಪುಣ್ಯ ಸಂಗ್ರಹ ಮಲ್ಪು ಒಂತೆ ನಿಕ್ ಪುದರ್ಲ ಬರಡು ಒಂದಿನ ಮೂಜನ ಸಮಾನ ಸ್ಥಿತಿ ಮಲ್ತಂದಾಂಡ ನಿನ್ನ ಬದುಕು ಸಾರ್ಥಕ ಆಪು ಖಂಡಿತ ಆ ದಿಟ್ಟಿ ನಮ್ಮ ಮಾತಿರ್ಲ ಪಜ್ಜದೀಕ ಪನ್ಪಿನ ಪಾತೆರನ್ ಪನೊಂದು ಮುಗಿಪುನ ಈ ಪೊರ್ತುಡು ಲೆಪ್ಪು ಕೊರ್ನೆ ಬರೆದು ಕಡಪುಡ್ನ ತೂಯಿನ ಮಾತೆರ್ಗಳ ಸೊಲ್ಮೆನ್ ಸಂದಾದಿನಿ ಬಿನ್ನಾದಿ ಗಿಡಗುಲ್ ದಿನಂಚಿತನ ಡಾಕ್ಟರ್ ವೈಎನ್ ಶೆಟ್ರೆಗ್ಲ ಅಂಚನೆ ವೀಣಕ್ಕಗಳ ನಿಕಲ ಮಾತೆರ ಪರವಾದ ಸೊಲ್ಮೆನ್ ಸಂದಾದಿನಿ ತೇಗಿದಾಗಪ್ಪ. ನಮ್ಮ TV, the pulse of coastal Karnataka.